ಸಹಕಾರದೊಟ್ಟಿಗೆ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಸಮಸ್ತ ಸದಸ್ಯರನ್ನ ದೊಡ್ಡ ಮನಸ್ಸಿನ ಒತ್ತೊಂದು ಬೋರ್ಡ್ ಬಂದ ಉದ್ದೇಶ ನಂಚಿನ ಕೊಟ್ಟಾರಿ ವೇದಿಕೆ ಈ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪನ ಮುಖಾಂತರ ಈ ಸಂಘಟನೆಗೆ ಅದೊಂದು ಒತ್ತು ಕೊಟ್ಟು ಇನ್ನು ವಿಶೇಷವಾಗಿ ಈ ಗೊಬ್ಬರ ಕಲನೆ ನಿರ್ಮಾಣ ಹೊಂದಿದೆ. ಬಹುಶಃ ಕೋಡೆ ಸೂರ್ಯೋದಯ ಕಾಲಡಿದೆ ಶ್ರೀತ ಎಂಗ್ಲ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಅಧ್ಯಕ್ಷರಾದ ಬಾಲಕೃಷ್ಣ ಕೊಟ್ಟಾರ್ಲಿನ ಗೊಬ್ಬದ ಒಟ್ಟು ಉದಿಪನ ನಂಚಿನ ಈ ಪೊರ್ಲಗಟ್ಟದ ಲೇಸಿ ಇನ್ನು ಬೇತೆ ಬೇತೆ ಈ ಒಂಜಿ ಗೊಬ್ಬದ ತಂಡನ ಕಟ್ಟೊಂದು ಬೈತಿನಂಚಿನ ಮಾತ ಗೊಬ್ಬದ ಕೂಟದ ಗುರಿಕಾರ್ಲಿನ ಸಹಕಾರದ ಒಟ್ಟಿಗೂ ಯಶಸ್ವಿಯಾದ ರಡ್ಡ್ ತಂಡ ಫೈನಲ್ ಪ್ರವೇಶ ಮಲ್ತೇನೆ. ಈ ಇತ್ತ ಉದ್ದೇಶನೇ ಆತೆ ಒಟ್ಟು ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಒಟ್ಟು ಸಮಸ್ತ ಬಾಂಧವ್ಯರೇ ಒಂಜೆ ಕೂಟಡೆ ಒಟ್ಟ ಒಂಜಪ್ಪ ಮನಸ್ಸಡೆ ಏಪಲ ಒಟ್ಟ ಪನ್ಪುನಂಚಿನ ಮಲ್ಲ ಉದ್ದೇಶ ಅನ್ನೋದು ಒಂದು ಒಂಜಿ ಗೊಬ್ಬದ ಕಾಲ ನಿರ್ಮಾಣ ಮಲ್ತ. ಖುಷಿ ಗೊಬ್ಬದ ಕಾಲದ ಇನಿತ ಮುಗಿತಲದ ಲೇಸಿದ ಈ ಪೊರ್ಲಗಂಟದ ಚಾವಡ್ಡುಪ್ಪುನಂಚಿನ ಎಂಗ್ಲ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಅಧ್ಯಕ್ಷರೇ ಶ್ರೀಯುತ ಬಾಲಕೃಷ್ಣ ಕೊಟ್ಟಾರ್ಲು, ಮೇರೆ ಸಮಸ್ತ ಕೊಟ್ಟಾರಿ ಸಮಾಜ ಬಾಂಧವರ ಪರವಾದ ಅಂಚಿನ ಕೊಟ್ಟಾರಿ ವೇದಿಕೆದ ಪರವಾದ ಉಡಲು ತಿಂಜಿದ ಈ ಗೊಬ್ಬದ ಕಲದ ಚಾವಡಿಗೆ ಮೋಗೆಡೆತ್ಕೊನುವ. ದಯಮಲ್ತೆ ಎಂಗ್ಲ ಈ ಗೊಬ್ಬದ ಕಲಕು ತಂಡನು ಕಟ್ಟೊಂದು ಬತ್ತಿನ ಅಂಚಿನ ತಂಡದ ಗುರಿಕಾರಲು ದಯಮಲ್ತೆ ವೇದಿಕೆಗೆ ಬರಡು. ಎಂಗ್ಲ ಈ ಪ್ರೀತಿದ ಲೆಪ್ಪುಗು ನಿಗಲ ದಯಮಲ್ತದ ವೇದಿಕೆಗೆ ಬರ್ತದೆ ಕುಲ್ಲೋಡು ಪಂಡಿತಕ್ಕೆ ನೋಡುವ. ವಿಶೇಷವಾದ ಮೋಹನ್ ದಾಸ್ ಕೊಟ್ಟಾರಿ, ರಜನಿ ಕೊಟ್ಟಾರಿ ಕಣ್ಣೂರು, ನವೀನ್ ಕೊಟ್ಟಾರಿ ಒಟ್ಟೂರು, ಅಶ್ವಿನಿ ಪ್ರಶಾಂತ್ ಕೊಟ್ಟಾರಿ ಜಪ್ಪಿನ ಮಗರು, ವಿಜಯ ಕೊಟ್ಟಾರಿ, ರಾಜೇಶ್ ಕೊಟ್ಟಾರಿ ಗುರುಪುರ, ಕಾರ್ತಿಕ್ ಕೊಟ್ಟಾರಿ ಬಲ್ಮಠ, ಶರಣ್ಯ ಕೌಶಲ್ ಕೊಟ್ಟಾರಿ, ಅನುಷ್ ಕೃಷ್ಣ ಕೊಟ್ಟಾರಿ ಕಲ್ಲಡ್ಕ, ಲವಿತರಾಜ್ ಕೊಟ್ಟಾರಿ. ಅಶ್ವಿನಿ ಅಶ್ವಿನಿ ಪ್ರಶಾಂತ್ ಕೊಟ್ಟಾರಿ. ಅಂಚನೆ ಎಂಗಲ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಅಧ್ಯಕ್ಷರನ್ನ ಅಧ್ಯಕ್ಷತೆ ನಡಪನಂಚಿನ ಒಂಜಿ ಮುಗಿತಲದ ಲೇಸಡೆ ಈ ಒಂಜಿ ಮಲ್ಲ ಪೊರ್ಲಗಂಟದ ಚಾವಟ್ಟು ಪಾಲು ಪಡೆಯಿನಂಚಿನ ಎಂಗಲ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಮಾತ ಹಿರಿಯರಿಗಳ ಒಂಜೇ ಪಾತೆರಡೆ ಪೊರ್ಲಗಂಟೆ ಎಂಕುಲು ಮೋಕೆಡ್ ಎತ್ಕೊನುವ. ಆದ್ಮೇಲೆ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಆಶ್ರಯದೊಟ್ಟು ಕೊಟ್ಟಾರಿ ವೇದಿಕೆ ಪ್ರಯೋಜಕತ್ವ ನಡಪುನಂಚಿನ ಈ ಗೊಬ್ಬದ ಕೂಟಡು ವಿಶೇಷವಾದ ಕ್ರೀಡಾ ಕ್ಷೇತ್ರದ ಸಾಧನೆ ಮಲ್ತಿನಂಚಿನ ನಮ್ಮ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ನೆರಳಾಗ್ಲೇನೆ ಮಾನಾದಿಗೆ ಮಲ್ಪಿನವು ಈ ಪೊರ್ತುಡು ಎಂಗ್ಲ ಧರ್ಮ. ಈ ನೆಲೆಟು ವಿಶೇಷವಾದ ಗೊಬ್ಬದ ಕಲಟು ಸಾಧನೆ ಮಲ್ತಿನಂಚಿನ ಜೋಕುಲ ಎಂಗ್ಲೆ ಈ ಪೊರ್ತುಡು ಮಾನಾದಿಗೆ ಮಲ್ಪ. ದ್ವಿತೀಯಂ ಮೋಹನ್ ದಾಸ್ ಜೆ ಕೊಟ್ಟಾರಿ, ಅಪ್ಪೆ ಕವಿತಾ ಮೇರ್ನ ಸುಪುತ್ರಿ ದ್ವಿತೀಯಂ ಕೊಟ್ಟಾರಿ ದಯಮಲ್ತಿ ವೇದಿಕೆ ಬರುಡು ಪಟ್ಟಿದ್ದಕ್ಕೆ ಕೇಳೋಣ. ಇನ್ನು ಕರಾಟೆ ಕ್ಷೇತ್ರಡು ವಿಶೇಷ ವಿಶೇಷವಾದ ಸಾಧನೆ ಮಲ್ತಿನಂಚಿನ ಪೊಣ್ಣು. ಬಹುಶಃ ನಿಗ್ಲ ಚಪ್ಪಾಳೆ ನೆಕ್ಕದ ಯಾವಂದೆ ದಯಮಲ್ತಿ ಜೋರುಡು ರಡ್ಡು ಕೈ ಸೇರಾದ ಚಪ್ಪಲೆ ಪಟ್ಟು ತಗ್ಲಿ ಪ್ರೋತ್ಸಾಹ ಮಲ್ಪುಗ. ಅಂಚನೆ ಭೀಷ್ಮ ಎಂ ಮೋಹನ್ ದಾಸ್ ಜೆ ಬೊಕ್ಕ ಕವಿತಾ ಕೊಟ್ಟಾರ್ಲಿನ ಸುಪುತ್ರಿ, ಬಹುಶಃ ಸಹೋದರಿಯರಾದಪ್ಪು ಜೋರ್ದ ತಾಟಿದೊಟ್ಟಿಗು ಓಕೆ ಪಳ್ಳಿ. ಅಂಚನೆ ಸುಜಯ್ ಕೊಟ್ಟಾರಿ, ಜಯ ಕೊಟ್ಟಾರಿ ಕಲ್ಲಡ್ಕ ಮೇರ್ನ ಬಗ್ಗೆ ಶಾಂಭವಿ ಕೊಟ್ಟಾರಿ ಬೊಕ್ಕ ಜಯ ಕೊಟ್ಟಾರನ ಬಗ್ಗೆ ಸುಜಯ್. ಇನ್ನು ಕಬಡ್ಡಿ ಕ್ಷೇತ್ರಡು ಬರಿಮಲ್ಲ ಸಾಧನೆ ಮಲ್ಚಿನಂಚಿನ ಬಿಲ್ಸೆ ಎಂಕಲ ಕೊಟ್ಟಾರಿ ಸಮಾಜದ ಪುದರ್ನೆ ಬಾನೆತ್ತನಗು ಬಾರಾಯಿನಂಚಿನ ಒಂಜಿ ಹುಡುಗಿ ಶ್ರೀ ಸುಜಯ್ ಕೊಟ್ಟಾರಿ ಅರೆಗೊಂದು ಜೋರದ ಚಪ್ಪಾಲೆ ಪಡೆ. ಅಂಚನೆ ದೇರಬೈಲ್ದ ತನ್ಮಯ್ ಎಂ ಕೊಟ್ಟಾರಿ, ಮೋಹನ್ ಕೊಟ್ಟಾರಿ ಬೊಕ್ಕ ಸುಮಿತ್ ಮೋಹನ್ ಕೊಟ್ಟಾರ್ನ ಮಗೆ ತನ್ಮಯ್. ಇನ್ನು ಸ್ಕೇಟಿಂಗ್ ಇಡೆ ಬಹುಶಃ ಸಾಧನೆ ಮಲ್ತಿನಂಚಿನ ಬಿಸಿ ಹುಡುಗಿ ಅಂಚನೆ ಕುಲ್ದಿನಂಚಿನ 4 ಜನತೆಲ ಪೇರೆಂಟ್ಸ್ ಪೊಪ್ಪ ಬೊಕ್ಕ ಅಮ್ಮ ಜಯಮಲ್ ತಗ್ಲು ಈ ವೇದಿಕೆ ಬರಡು ವಶಿ ನಿಜೋಕುಲು ಈ ತೆತ್ತರಗ ಬಲಿಯುಡುದಲ್ಲ ನೆಕ್ ಸ್ಫೂರ್ತಿ ಅಪ್ಪೆ ಅಮ್ಮೇರು ಪೊಪ್ಪ ಬೊಕ್ಕ ಅಮ್ಮ ದಯಮಲ್ತಿ ಅಕ್ಲೇನೆ ಬಾರಿ ಗೌರವ ಎಂಕ್ಲಿ ವೇದಿಕೆಯಲ್ಲಿ ತೊಂದುಲ್ಲ ದಯಮಲ್ ತಗ್ಲು ಇತ್ತಿರ್ನಾಂಡ ಬರಡು ನಿಜೋಕುಲ್ನ ಇದು ಮಲ್ಲ ಸಾಧನೆಗೆ ಸಾಧಿತೋಜೈನಂಚಿನ ಕೀರ್ತಿ ಇತ್ತಿನಾಂಡ ಅವು ಜೋಕುಲ್ನ ಅಪ್ಪೆಲ್ಲಿಗೆ ದಯಮಲ್ ತಗ್ಲು ಬರಡು. ಬಹುಶಃ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡುದಾಂಡ ಸಹಕಾರ ಭಾರಿ ಅಗತ್ಯ. ಈ ನೆಟ್ಟಿನ ಎಂಗ್ಲಿಗೆ ಈ ಕ್ರೀಡಾಕೂಟನ ಯಶಸ್ವಿಯಾದ ನಡಪರೆ ಸಹಕಾರ ಕೊರತು ಬತ್ತಿನ ಅಂಜನಶ್ಯುತ ಸಾಯಿ ಪ್ರಸಾದ್ ದಯಮಲ್ತಿ ವೇದಿಕೆ ಬರಡು ಪಡೆದಕ್ಕೆ ನಡುವ ಎಂಗ್ಲಿ ಪೊರ್ಲ ಗಂಟದ ವ್ಯವಸ್ಥೆ ಮಲ್ತು ಗೊತ್ತೀರಿ ಸಾಯಿ ಪ್ರಸಾದ್ ಇರು. ಬಹುಶಃ ಮಲ್ಲ ಮಟ್ಟಡೆ ಸಾಧನೆ ಮಲ್ತಿನಂಚಿನ ಜೋಕುಲ್ನ ಪರಿಚಯನೆ ಮಲ್ಲ ಮಟ್ಟಡೆ ಮಲ್ಪರಾಜಿನ ಕಿಡ್ನಿ ನಿಕ್ಲೆದುರು ದುಂಬತ್ತದಿಯರ ಪ್ರಯತ್ನ ಮಾಡ್ಪೆ. ವಿಶೇಷವಾದ ಜಪ್ಪಿನ ಮಗರದ ದ್ವಿತೀಯ ಎಂ ಕೊಟ್ಟಾರಿ ಮೋಹನ್ ದಾಸ್ ಜೆ ಬೊಕ್ಕ ಕವಿತಾ ಎಂ ಕೊಟ್ಟಾರ್ಲಿನ ಸುಪುತ್ರಿ ಸಂತ ಅಗ್ನೆಸಸ್ನ ದ್ವಿತೀಯ ಕಾಲೇಜಿನ ವಿದ್ಯಾರ್ಥಿನಿ. ಇನಿ ಅಪ್ಪಮ್ಮನ ಆಶೀರ್ವಾದದೊಟ್ಟಿಗೂ ತನ್ನ ಗೇನದ ಬರೋದೊಟ್ಟಿಗೂ ಗುಬ್ಬದ ಕಲಟು ವಿಶೇಷ ಸಾಧನೆ ಮಲ್ಪಟ್ಟು ಪನ್ಪಿನಂಚಿನ ಉದ್ದೇಶನ ದೇವನ್ನಕ್ಕೆ ಇನಿ ಕರಾಟೆ ಕ್ಷೇತ್ರಡು ಅಂತಾರಾಷ್ಟ್ರೀಯ ಮಟ್ಟಡೆ ಒಂಜಿ ಬಂಗಾರದ ಪದಕ ಒಂಜಿ ಕಂಚಿದ ಪದಕ ತನ್ನ ಮಟ್ಟೆಲ್ಡು ಪಾಡಿನಂಚಿನ ಪಣ್ಣು ರಾಷ್ಟ್ರೀಯ ಮಟ್ಟಡು ಮೂಜಿ ಬಂಗಾರದ ಪದಕ ಬೊಕ್ಕ ಐನೆ ಬೊಲ್ಲಿದ ಪದಕ ರಡ್ಡು ಕಂಚಿದ ಪದಕನೇ ತನ್ನ ಮಟ್ಟೆಲ್ಗೆ ಪಾಡೊಂದು ರಾಜ್ಯ ಮಟ್ಟ ನಡೆದ ಕರಾಟೆ ಸ್ಪರ್ಧೆ 4 ಚಿನ್ನದ ಪದಕನೇ ಬಂಗಾರದ ಪದಕ ಆಜಿ ಬೊಲ್ಲಿದ ಪದಕ ಮೂಜಿ ಕಂಚಿದ ಪದಕ ಇಂಚೆ ಪದಕ ಪದಕನೇ ಮಟ್ಟೆಲ್ಲು ಪಾಡಿನಂಚಿನ ಪೊಣ್ಣು ಇನಿ ಜಿಲ್ಲಾ ಮಟ್ಟಡು ರಡ್ಡು ಗಿಡ ಬಂಗಾರದ ಪದಕನೇ ಪಡೆಯುವುದು ತಾಲೂಕು ಮಟ್ಟಡು 4 ಬಂಗಾರದ ಪದಕನೇ ಪಡೆಯುವುದು ಆಮೆಲ್ಲ ಸಾಧನೆ ಮಾಡ್ಬೋದು. ಈ ಕೊಟ್ಟಾರಿ ಸಮಾಜದ ಉದಾಹರಣೆ ಪುಗರ್ತೇನೆ ನೆತ್ತರಿಗೆ ಪಾರಾಯಣಂಚಿನ ಪೊನ್ನಮಾಲೆಗೆ ಅವರ ಜೋರದ ಚಪ್ಪಾಳೆ ಪ್ರೋತ್ಸಾಹ ಬಂದರೆ ಇನಿ ನಮ್ಮ ಸಮಾಜದ ಇದು ಸಾಧನೆ ಯುವಕರು ಮಸ್ತ್ ನಮ್ಮ ಏಕೆ ಖುಷಿ ಪಡೆಯವರು ಏಕೆ ಸ್ಫೂರ್ತಿ ಕೊಟ್ಟ ಏಕೆ ಏಪಲ ಕೊಟ್ಟಾರಿ ವೇದಿಕೆ ಸಹಕಾರ ಕೊಟ್ಟ ಆಶಯ ಕೊಟ್ಟರು ದ್ವಿತೀಯ ಕೊಟ್ಟಾರೆ ಸೇರಿದ ಮಾತ ಗಣ್ಯರೊಟ್ಟಿಗೆ ಸಮೇತ ಉತ್ತರ ಪ್ರದೇಶ ಬಾಲಕೃಷ್ಣ ಕೊಟ್ಟಾರು ಒಟ್ಟ ಮಾತ ಗಣ್ಯರು ಸೇರಾವುದು ಮಾನದಿಗೆ ಮಕ್ಕಳು ಪಡೆದಕ್ಕೆ ನಮ್ಮ ಅಂಜನಿ ಗ್ರೀಷ್ಮ ಎಂ ಕೊಟ್ಟಾರಿ ಅವನ ಅಮಿತಿ ಮೋಹನ್ ಕೊಟ್ಟಾರಿ ಬೊಕ್ಕ ಕವಿತಾ ಕೊಟ್ಟಾರ ಸುಪುತ್ರಿ ಸಂತ ಐಪಿಎಸ್ ಕಾಲೇಜಿನ ಪೊಣ್ಣು. ಈ ಪೊಣ್ಣು ಅಂಜನಿ ಕರಾಟೆ ಕ್ಷೇತ್ರಡು ವಿಶೇಷವಾಗಿ ಸಾಧನೆ ಮತ್ತಿನ ಪೊಣ್ಣು ಅವರನ್ನೇ ತರಗತಿರುತ್ತೆ ಹೋಗುಗಳಲ್ಲಿ ರಾಷ್ಟ್ರ ಮಟ್ಟಡು ಒಂಜಿ ಬಂಗಾರದ ಪದಕ ಬೊಕ್ಕ ಮುಂಜಿ ಕಂಚಿದ ಪದಕನೆ ತನ್ನ ಗಂಟೆಗೆ ಮಾಡೋದು. ರಾಜ್ಯ ಮಟ್ಟಡು ಆಜಿ ಬಂಗಾರದ ಪದಕ 4 ಮಲ್ಲಿದ ಪದಕ ಅಂಚನೆ 4 ಕಂಚಿನ ಪದಕಗಳನ್ನೇ ತನ್ನ ಗಂಟೆಗೆ ಮಾಡೋದು. ಇಲ್ಲಿ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘಟನೆ ವಿಶೇಷವಾದ ಸಾಧನೆ ಮತ್ತಿನ ಹೆಸರಿ ಪೊಣ್ಣು ಗ್ರೀಷ್ಮ ಕೊಟ್ಟಾರಲಿಲ್ಲ ಸೇರಿದ ಮಾತ್ರ ಕೊಟ್ಟಾರಿ ಸಮಾಜದ ಬಾಂಧವರೇ ಜೋರದ ಕೈತಾಟಿದ ಒಟ್ಟು ಕಾರ್ಯಕ್ಕೆ ಪ್ರೋತ್ಸಾಹ ಬಂದರೆ ಅಂಜನೆ ತುಳುನಾಡದ ಮನ್ನರ ಗೊಬ್ಬು ಬಣ್ಣ ಕಬಡ್ಡಿ ಇನಿ ಅನೇಕ ಜನ ಜವನಿಯರಿಗೆ ಪರಿಮೋಕ್ಯದ ಗೊಬ್ಬು ಬಣ್ಣ ಕಬಡ್ಡಿ ಅಚ್ಯುತನ ಕಬಡ್ಡಿದ ಗೊಬ್ಬರು ಇನಿ ವಿಶೇಷವಾದ ಸಾಧನೆ ಮಾಡಿದ ಬಿಸೆ ಸುಜಯ್ ಕೊಟ್ಟಾರಿ ಕಲ್ಲಡ್ಕರ ಜಯ ಕೊಟ್ಟಾರಿ ಬೊಕ್ಕ ಶಾಪವಿ ಕೊಟ್ಟಾರಿನ ಪುತ್ರಿ ಇನಿ ಕ್ರೀಡಾ ಕ್ಷೇತ್ರಗಳು ಕಬಡ್ಡಿ ಬಂಪಿನ ಗೊಬ್ಬದ ಕರಡು ರಾಷ್ಟ್ರ ಮಟ್ಟಡು ಮೂರು ಸಲ ಹುಲ್ಲಿದ ಪದಕಗಳನ್ನು ಕಟ್ಟೆಲು ಮಾಡುವ ನಂಚಿನೊಂದಿಗೆ ರಾಜ್ಯ ಮಟ್ಟದ 5 ಸರ್ತಿ ಪದಕಗಳಿವೆ ತನ್ನ ಕಟ್ಟೆಗಳು ಮಾಡಿದ್ರೆ ಕಬಡ್ಡಿ ಕ್ಷೇತ್ರ ವಿಶೇಷವಾದ ಸಾಧನೆ ಬರುವ ಒಟ್ಟಿಗೂ ಇನ್ನು ಕ್ರಿಕೆಟ್ ಎಲ್ಲ ಒಂದು ತಂಡದೊಟ್ಟಿಗೆ ಭಾಗವಹಿಸಿದ್ದು ಐಟ್ಲ ವಿಶೇಷವಾದ ಸಾಧನೆ ಮಾಡಿದ ಸುಜಯ್ ಕೊಟ್ಟಾಗ ಕೂಡ ಜೋರದ ಚಪ್ಪಾಳೆ ಪ್ರೋತ್ಸಾಹ ಬಂದರೆ ಒಟ್ಟಾರೆ ಮಾತಕ್ಷೇತ್ರದ ಗೊಬ್ಬದ ಕರಟ್ಲ ಸಾಧನೆ ಬಂದಿದ್ದ ಇನ್ನು ವಿಶೇಷವಾದ ಸ್ಕೇಟಿಂಗ್ ಅಲ್ಲ ಕಾರದ ಪಾದದ ಅಡಿಕೆ ಚಕ್ರದ ಏನು ದೇವತ್ತು ಐತೆ ವಿಶೇಷವಾದ ಸಾಧನೆ ಮಾಡಿದ ಅಂಚಿನ ತನ್ಮಯ್ ಎಂ ಕೊಟ್ಟಾರಿ, ಮೋಹನ್ ಕೊಟ್ಟಾರಿ ಮಗ ಸುಮಿತ್ ಮೋಹನ್ ಕೊಟ್ಟಾರಿನ ಸುಪುತ್ರಿ. ಕೇಂದ್ರ ಹೈಸ್ಕೂಲ್ ಸಿಬಿಎಸ್ಇ ಒಂದನೇ ತರಗತಿಯ ಕಲ್ತದಪ್ಪನ ಬಿಸಿ ಇನ್ನು ಸ್ಕೇಟಿಂಗ್ ವಿಭಾಗಗಳು ರಾಷ್ಟ್ರೀಯ ಮಟ್ಟಡು ಮೂಜಿ ಬಂಗಾರದ ಪದಕ, ಮೂಜಿ ಹುಲ್ಲಿನ ಪದಕ, ಒಂಜಿ ಕಂಚಿನ ಪದಕ. ಅಂಚಿನ ದಕ್ಷಿಣ ವಲಯದ ಕ್ಷೇತ್ರಗಳು ಮೂಜಿ ಬಂಗಾರದ ಪದಕ, ಆಜಿ ಬುಲ್ಲಿದ ಪದಕ. ರಾಜ್ಯ ಮಟ್ಟಡು 10 ಬಂಗಾರದ ಪದಕ, 16 ಬುಲ್ಲಿದ ಪದಕ, ಆಜಿ ಕಂಚಿನ ಪದಕ. ಜಿಲ್ಲಾ ಮಟ್ಟದ ಒಟ್ಟು 55 ಪದಕ ತನ್ನ ಕಟ್ಟೆಲು ನಂಜಿನ ಬಿರ್ಸೆ ಹುಡುಗೆ ತನ್ಮಯ ಎಂ ಕೊಟ್ಟಾರೆ. ಇನ್ನು ವಿಶೇಷವಾದ ಕೊಟ್ಟಾರಿ ಸಮಾಜ ಸಂಘಟನೆ ಗುರುತ್ಸಾವದ್ದು ಇನ್ನು ಕ್ರೀಡಾ ಕ್ಷೇತ್ರದ ಬರೆಯುವುದು ಪ್ರಕ್ಷ ಮಾತ ಜೋಗ್ಲಿಲ್ಲ. ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘ ಬೊಕ್ಕ ಕೊಟ್ಟಾರಿ ವೇದಿಕೆ ಏಪ ಏಪಗಳ ನಿಕಲ ಸಹಕಾರ ಒಪ್ಪುಣ ಬರ್ಪಣಂಚಿನ ಮರಿಪುರ ನಿಕಲ ದುಂಬರ್ತದೆ. ಒಂದು ನಿಕ್ ವಿಶೇಷವಾದ ಪ್ರೋತ್ಸಾಹ ಕೊಟ್ಟಂಚಿನ ಪೂರ ಜೋಗ್ಲಿನ ಪಪ್ಪ ಅಮ್ಮ ಬೊಕ್ಕ ಮಾತರಿಗಳ ವಿಶೇಷವಾದ ನಿಕಲ ಪರವಾದ ಅಭಿನಂದನೆ ಸಲ್ಲಿಸಬಹುದು. ಅಭಿನಂದನೆ ಸ್ವೀಕಾರ ಮಾಡ್ತಿರ ಮಾತ ಬಿರ್ಸರಿಗಳ ಗುಡಲ ಕೊಟ್ಟಾರಿ ಸಮಾಜ ಸಂಘದ ಪರವಾದ ಗುಡಲ ದಿಂಗಿನ ಸೊಲ್ವೆ. ನಮ್ಮ ಸಮಾಜದ ಸಾಧನೆ ಮಂತಿನಂಚಿನ ನಾಲ್ಕು ಪ್ರತಿಭೆಗಳನ್ನು ನಮ್ಮ ಗುರುತಿಸದ ನಾಲ್ಕು ಪ್ರತಿಭೆದ ನಿಮ್ಮದ ಅಕಲ ಕ್ಷೇತ್ರ ಯಶಸ್ವಿ ಮಾಡುವ ಶುಭ ಹಾರೈಕೆ ನಮಗೊಂದು ವೇದಿಕೆ ಸಾರ್ಥಕ ಕಾರ್ಯಕ್ರಮಕ್ಕೂ ಉಪಯೋಗ ಮತ್ತೊಂದುಲ್ಲೆ. ವೇದಿಕೆ ಇಡ್ತಿನ ಮಾತ ಉಪಸ್ಥಿತರಿತ್ತಿನಂಚಿನ ಪದಾಧಿಕಾರಿನಕಲ ಅಂಚಿನ ಎಂಕಲ ಈ ಒಂಜಿ ಯಶಸ್ವಿ ಸಹಕಾರ ಮಂತಿನಂಚಿನ ಮಾತ ಈ ಒಂಜಿ ಕ್ರೀಡೋತ್ಸವ ಮಾಲಕೇರ್ನಕಲ ಸೇರಿದ ಮಾತ ನಿಕಲ ಅನವದಿತ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ವರ್ಷದ ವರ್ಷ ಬಾರಿ ಪೊರಡು ವೈಭವ ಅವಳು ನಾಡ ನೆತ್ತ ಪಿರವಡು ವಾರಿಲ್ಲಿ ನಂಗೆ ಮಾತ ತಿಳಿದಿನ ಪ್ರಕಾರ 5 ವರ್ಷದ ಪಿರವಡು ಈ ಯುವ ವೇದಿಕೆಯನ್ನು ಸ್ಥಾಪನೆ ಮತ್ತೊಂದು ಈ ಯುವ ವೇದಿಕೆಯ ಪ್ರಾರಂಭದ ಆ ದಿನೋಡು ಈ ದಿನ ಮುಟ್ಟ ಈ ಯುವ ವೇದಿಕೆಯ ಮೂಲಕ ನಮ್ಮ ಕೊಟ್ಟಾರಿ ಸಮಾಜದ ಒಂದು ಉದಾಹರಣೆ ನಮ್ಮ ಜಿಲ್ಲಾ ಮಟ್ಟಡು, ರಾಜ್ಯ ಮಟ್ಟಡು, ದೇಶ ಮಟ್ಟಡು ಪ್ರಾಮುಖ್ಯ ಗಳಿಸಲು ಕಾರಣ ಏರನಕ್ಕೆ ಎಂಡ ಆಯ್ತ ಸ್ಥಾಪಕ ಅಧ್ಯಕ್ಷರನ್ನ ಅಶ್ವಥ್ ಕೊಟ್ಟಾರ್ಲು. ಅಶ್ವಥ್ ಕೊಟ್ಟಾರ್ಲು ದಯಮಂತದ ಒಂದು ಮಾನಾದಿಗೆದ ಆಯ ಮಂಚಾಗ ಬರಡು ಎಂಗ ಸಂಘದ ಅಧ್ಯಕ್ಷರು ಬಾಲಕೃಷ್ಣ ಕೊಟ್ಟಾರ್ಲು ಅರೇನೆ ಆಯ ಮಾನಾದಿಗೆದ ಮಂಚ ಹೊಡ್ಕೊಳ್ಳೋಡು ನಾನು ವಿನಂತಿ ಮಕ್ಕಂದುಲೆ. ಈ ಒಂಜಿ ಸಂದರ್ಭಡು ಅಶ್ವಥ್ ಕೊಟ್ಟಾರನ ಬಗ್ಗೆ ಅಂತ ದಯಾನಿಕೇಣ ಸಾರಿದಿನ ಮಾತ ಜವನೇರ್ನ ಒಂದು ಪ್ರತಿನಿಧಿ ಆದ ಸಾಕ್ಷಿ ಆದ ಅಶ್ವಥ್ ಕೊಟ್ಟಾರ ಉಲ್ಲೇರದ ಮನೆಯವರನ್ನು ಸಂತಸ ಪಡ್ಪೆ. 5 ವರ್ಷದ ಪಿರ ನಮ್ಮ ಕೊಟ್ಟಾರಿ ಸಮಾಜ ಹೆಂಚಿದ್ದಲ್ಲಿ ಈತ ದಿನಡು ಕೊಟ್ಟಾರಿ ಸಮಾಜದೊಳು ಜವನೇರ್ನ ಭಾಗವಹಿಸಲಿಕ್ಕೆ ಹೆಂಚುಂಡು. ಇದಕ್ಕೆ ಮಾತ ಇದರ ಮಾತ ಜವನೇರ್ನ ಸಾಕ್ಷಿ ಆದ ಇದ್ದೇರನಾಡ ಅವು ಯುವ ವೇದಿಕೆದ ಅಧ್ಯಕ್ಷರು ಅಶ್ವಥ್ ಕೊಟ್ಟಾರಲು. ಕರಿಣ ಸೀಸನ್ ಒಂಜಿ ಈ ಉರ್ವಳ ಮೈದಾನ ಪ್ರಾರಂಭ ಮಾಡ್ತೇವೆ. ಐದು ಕ್ರೀಡೋತ್ಸವ ಬಂದು ಮಾತ ಜೋಗ್ಲೇಡು ಮತ್ತಿನ ಹಿರಿಯರಿಗೆ ಅವಕಾಶ ಮಾತು ಕೊರಿಯರು. ಸೀಸನ್ ರಟನೆ ಗೊಬ್ಬನು ಪಂಪೇಡ್ ಆಯೋಜನೆ ಮಾಡ್ತೇನೆ. ಕೂಡ ಈ ವರ್ಷದ ಸೀಸನ್ ಮೋಜನೆ ಗೊಬ್ಬನು ಇಲ್ಲಿ ಉರ್ವದ ಮೈದಾನ ಆಯೋಜನೆ ಮಾಡ್ತಿದ್ದೆ. ನಂಗೆ ಮಾತ್ರ ಎಲ್ಲ ಒಟ್ಟಾಪಿನ ಅವಕಾಶ ಮಾತು ಕೊಡ್ತಿದ್ದಾರೆ ನಾಡ ಆಯ್ತಾ ಪಿರದ ಶಕ್ತಿ ಅಶ್ವಥ್ ಕೊಟ್ಟಾರಲು. ಪಡೆಯದ ಇಂದಿರಾ ಬಾಬು ಕೊಟ್ಟಾರನ 4ನೇ ಪುತ್ರಿ ಅದು ವಿದ್ಯಾರ್ಥಿ ಜೀವನಡೆ ಆ ನಾಯಕತ್ವ ಗುಣನ ಅಳವಡಿಸದು. ಆ ಸಂದರ್ಭಡೆ ಅಲ್ಪದ ಆ ಕಾಲೇಜಿನ ಅಧ್ಯಕ್ಷ ಅದು ಆಲ್ ಕಾಲೇಜ್ ಪ್ರೆಸಿಡೆಂಟ್ ಅದು ರಾಜ್ಯ ಮಟ್ಟದ ನಿಮ್ಮೆಲ್ಲ ಜವಾಬ್ದಾರಿ ನಿರ್ವಹಣೆ ಮಾಡ್ತಿನ ವ್ಯಕ್ತಿ ಇದ್ದ ನಾಡ ನಮ್ಮ ಸಮಾಜದ ಅಶ್ವಥ್ ಕೊಟ್ಟಾರಲು. ಯುವ ವೇದಿಕೆದ ಮೂಲಕ ಗುರುತಿಸಬಹುದು. ಕೇವಲ ಯುವ ವೇದಿಕೆದ ಮೂಲಕ ಜವನರಿಗೆ ಮಾತ್ರ ಸಪೋರ್ಟ್ ಮಾಡ್ತಂದೆ ಒಂದು ಸಂಘದ ಆ ಸ್ಥಿತಿಗತಿನ ಅರ್ಥ ಮಾಡ್ತಂದು ಸಂಘದ ಮಾತ ಹಿರಿಯ ಸದಸ್ಯರನ್ನಾಗಿ ವಿಶ್ವಾಸ ತೆಗೆದು ಒಟ್ಟಾರೆ ಸಮಾಜದಲ್ಲಿ ಭಾರತದ ವ್ಯವಸ್ಥೆ ನಾಡ ಅಶ್ವಥ್ ಕೊಟ್ಟಾರಲು. ಇನಿ ಅದರ ಔದ್ಯೋಗಿಕ ಜೀವನ ಮಕ್ಕಳ ಕಾಲೇಜ್ ಮಟ್ಟದ ಸಾಮಾಜಿಕ ಮಟ್ಟಕ್ಕೆ ಬತ್ತಿನಂಚಿನ ಅಶ್ವಥ್ ಕೊಟ್ಟಾರಲು ಬೇರೆ ಬೇರೆ ಸಂಘಟನೆಯ ಮೂಲಕ ತೊಡಗಿಸದು ಒಂದು ರಾಷ್ಟ್ರೀಯ ಪಕ್ಷದ ಜವಾಬ್ದಾರಿಯನ್ನು ತಂದು ಇನಿ ನಮ್ಮ ಪದವದ ಆ ವಾರ್ಡ್ ಅಣ್ಣ ತನ್ನ ಕಾರ್ಪೊರೇಟರ್ ಅಣ್ಣಲ ಅಣ್ಣನ ಒಟ್ಟೊಟ್ಟಿಗೆ ಇಡೀ ಅಭಿವೃದ್ಧಿ ಕಾರ್ಯದ ರೂವಾರಿಲು ಅಶ್ವಥ್ ಕೊಟ್ಟಾರಲು. ಒಳ್ಳೆಯ ಒಂದು ಜವಾಬ್ದಾರಿಯನ್ನು ಕೊಡಲ್ಲ ಅವು ಸಾಮಾಜಿಕವಾದಕ್ಕೂ ಧಾರ್ಮಿಕವಾದಕ್ಕೂ ಸಂಘಟನಾ ಆತ್ಮ ಆತ್ಮಕವಾದ ಜವಾಬ್ದಾರಿ ಒಳ್ಳೆಯಲ್ಲಿ ಕೊಟ್ಟನಲ್ಲ ಅಶ್ವಥ್ ಕೊಟ್ಟಾರಲು. ಏನೊಂದು ಕ್ರಮಬದ್ಧತೆ ತನ್ನ ಕರ್ತವ್ಯ ನಿಷ್ಠೆ ನೆನಪಾಯಿನಂಚಿನ ವ್ಯಕ್ತಿ ಇದ್ದ ಅವಶ್ಯಕತೆ ಇದೆ. ಇನಿ ನಮ್ಮ ಸಮಾಜದ ಮಾತ ಬಂಧುಲೇಡ ಯಾರ ಮಸ್ತ್ ವರ್ಷಡು ಬಾರಿ ಕೈತೇಳ ತೂಪಿನಂಚಿನ ಉಭಯ ಒಂದು ಜವಾಬ್ದಾರಿ ಪಂಡಲ ಆಯ್ತ ಪ್ರತಿಕ್ರಿಯೆ ಹೆಂಚು ಕಂಡ ಆ ಕಾರ್ಯನ ಯಶಸ್ಸು ಮಲ್ತು ದೈವನಂಚಿನ ಒಂದು ಚಾಕೆ ಶಕ್ತಿ ಉಪ್ಪುನಂಚಿನ ಅಶ್ವಥ್ ಕೊಟ್ಟಾರಲು. ಪ್ರತಿ ಒಂಜೆಲ್ಲ ಏನು ತನ್ನ ಕರ್ತವ್ಯ ಪಂಥನ ನೆಲೆಟ್ಟು ನಿಭಾಯಿಸೊಂದುಲ್ಲೇರು ಇಡೀ ಒಂದು ಯುವ ಸಮಾಜನೇ ಒಟ್ಟಾದರೆ ತಂದು ಹೋಗುವುದಿಲ್ಲ. ಅದಕ್ಕೆ ಸೇರಿದ ಮಾತ ಬಂಧುಲ ಪರವಾದ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ಅರ್ನ ಶ್ರೀಮತಿ ಪ್ರಿಯಾಂಕಾ ಕೊಟ್ಟಾರಿ ನಮ್ಮ ಮಾತ ಕಾರ್ಯಕ್ರಮಗಳ ಅರಣ್ಯ ತೊಡಗಿಸವಲ್ಲಿ ಅటు ಬೊರ್ಲದ ಜೋಕುಲು ಅಭಿಜ್ಞ ಬೊಕ್ಕ ಅಭೀಕ್ಷಾ ಕಟ್ಟೆ ಆ ಜೋಕುಲಿನ ಸಮೇತ ಈ ಸಮಾಜದ ಮಾತ ವೈಖರಿ ಕಾರ್ಯವೈಖರಿ ಜೋಕುಲಿನ ಸಮಾಜದ ಒಂದು ಪರಿಚಯ ಮಾಡುವಂತಹ ಕೆಲಸ. ಅವನ ಸುಖಿ ಸಂಸಾರದ ಜೀವನ ಮಂತಂದು ತನ್ನ ಅಪ್ಪಮ್ಮೆ ಸಹೋದರರು ಇಡೀ ಕುಟುಂಬನು ಕುಟುಂಬದೊಂದು ಇಂಥ ಅಶ್ವಥ್ ಕುಮಾರ್ ಸಮಾಜದ ಮುಖ್ಯ ವಾಹಿನಿಗಳು ದುಂಬದ ದಿನಟ್ಲ ಅರ್ನ ಔದ್ಯೋಗಿಕ ಜೀವನ ಯಶಸ್ವಿ ಆಡಿ, ಕೌಟುಂಬಿಕ ಜೀವನ ಯಶಸ್ವಿ ಆಡಿ, ಅನಾಥ ಕೆಲಸ ಕಾರ್ಯ ಮಾಡ್ತಾರೆ. ದೇವರ ಶಕ್ತಿ ತೊಡ ಹಾರೈಕೆ ಮತ್ತೊಂದು ಸಮಸ್ತ ಒಟ್ಟಾರೆ ಸಮಾಜ ಪರವಾದ, ಯುವ ವೇದಿಕೆಯ ಪರವಾದ, ಸೇರಿದ ಮಾತ ಕಲಾಭಿಮಾನಿಗಳ ಪರವಾದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಪ್ರಿಯಾಂಕಾ ಮಿತ್ರರು ದಯಮಲ್ತದೆ ಅಂಚನೆ ಅರ್ನ ರೆಡ್ಡಿ ಜೋಕುಲ ದಯಮಲ್ತದ ವೇದಿಕೆಗೆ ಮಿತ್ರರೊಂದು ಅಪೇಕ್ಷೆಯನ್ನು ವ್ಯಕ್ತಪಡಿಸಲು ನಮ್ಮ ಅಶೋಕ್ ಕೊಟ್ಟಾರ್ಲಿಗೆ ಇನ್ನು ಸಮಾಜದ ಅಧ್ಯಕ್ಷರೇ ಪದಾಧಿಕಾರಿಗಳು ಸೇರಿದು ಗೌರವದ ಮಾಲಾರ್ಪಣೆ ಮತ್ತೊಂದು. ಇದು ಕೇವಲ ಅರೆ ಕೊರ್ಪಣಂಚಿನ ಗೌರವ ದಾದನ ಕೇಂದ್ರ ಇಡೀ ಯುವ ವೇದಿಕೆ ಸಂದು ಗೌರವ. ಇಡೀ ಯುವ ವೇದಿಕೆ ಇನಿ ಅರ್ನ ನೇತೃತ್ವದ ಸಮಾಜದ ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ಸು ಮತ್ತು ಕೊರದಲ್ಲಿ ಸಮಾಜದ ವಜ್ರ ನಡಪುನಂಚಿನ ಸತ್ಯನಾರಾಯಣ ಪೂಜೆಪ್ಪು, ವಿದ್ಯಾರ್ಥಿ ವೇತನ ಕಾರ್ಯಕ್ರಮಪ್ಪು, ಅದನ್ನ ಸಮಾಜದ ಇನ್ನೊಂದು ಎಲ್ಲಿ ಎತ್ತಿನಂಚಿನ ಒಂಜಿ ಎಂಕಲ ಸಮಾಜದ ಹಾಳದ ನಿರ್ವಹಣೆಪ್ಪು లేదా ಮಾತ ಯಶಸ್ವಿ ಇರೋದು ಕೇಳ ಯುವ ವೇದಿಕೆದ ಬಂದರು. ಯುವ ವೇದಿಕೆದ ಪರವಾಗಿ ಅಶೋಕ್ ಪಟ್ಟಾರ್ಲೇನು ಎಂಕಲ ಗೌರವಾನ್ವಿತ ಬಾಲಕೃಷ್ಣ ಕೊಟ್ಟಾರ್ಲು ಗೌರವದ ಶಾಲನ್ನು ಪಾಡ್ದು, ಜಿತೇಂದ್ರ ಕೊಟ್ಟಾರ್ಲರಿಗೆ ಗೌರವದ ನಾನು ತುಂಬಕ್ಕೆ ರಾಜೇಶ್ವರಿ ಮುಂದುವರಿಸೋದು ವಿನಂತಿ ಮಾಡಿದ್ದೀನಿ. ಜೀವನದ ಒಂಜಿ ಕೈತಾಟಿ ಬರಲು ಮೊದಲೇ ತಾರೀಕು ಪೇಟ ಮಾಡದೆ ಬೇಕು ಸಾಲದ ಹೊದಿಕೆ I ದೊಡ್ಡಗು ಫಲ ಪುಷ್ಪದ ಕಮ್ಮೆನದ ಹೊರಟು ಕೊಟ್ಟಾರಿ ವೇದಿಕೆದ ಸುರುತ ಗುರಿಕಾರ್ಲು ಅಶ್ವಿತ್ ಕೊಟ್ಟಾರ್ಲು ಇನ್ನು ಮಾನಾದಿಗೆ ಪಡೆಯುವುದಿಲ್ಲ. ಅದರಲ್ಲಿ ವಿಶೇಷವಾಗಿ ಕೊಟ್ಟಾರಿ ಸಮಾಜ ಕೊಟ್ಟಾರಿ ವೇದಿಕೆಯ ಮಾತ ಪದಾಧಿಕಾರಿಗಳ ದಯವಂತ ವೇದಿಕೆ ಬರಬೇಕಿರುವ ವಿಜಯಲಕ್ಷ್ಮಿ ಬರೀ ಸಂಘದ ಹಿರಿಯ ಸದಸ್ಯರೇ ಚಾವರದ ಮತ್ತೊಮ್ಮೆಗೆ ಬರಲು ಪಡೆದಿದ್ದೀರ. ಬಹುಶಃ ಹಿರಿಯರ ಆಶೀರ್ವಾದ ಇಂಗ್ಲಿಗೆ ಏರ್ಪಡಬಹುದು. ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಆ ಕರಿಣ 4 ವರ್ಷದ ಪಿರವರು ಪಾಡಿನಂಚಿನ ಕೊಡ್ಲಗಟ್ಟದ ಕೊಡುಪು ಇನಿ ಕೊಡ್ತದೆ. ಇನಿ ಕೊಟ್ಟಾರಿ ಈ ವೇದಿಕೆ ಬರ್ಪಿನಂಚಿನ ಪುಗರ್ತಿಯನ್ನು ಪಡೆಯುವುದು ಇನಿ ಸಮಾಜಕ್ಕೆ ಮಾತೆರೆಲ್ಲ ಒಟ್ಟು ಮಲ್ಪನಂಚಿನ ಕೆಲಸದ ಒಟ್ಟುಗು ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘ ಕೊಟ್ಟ ಕೊಟ್ಟಾರಿ ಯುವ ವೇದಿಕೆ ನಿರಂತರವಾದ ಮಲ್ಪನಂಚಿನ ಕೆಲಸ ಕಾರ್ಯದ ಒಟ್ಟುಗು ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘ ಪರಸ್ಪರ ಪ್ರೀತಿ ವಿಶ್ವಾಸದ ಒಟ್ಟುಗು ಒಲಿಯುವುದು ಒಲಿಯುವುದುಂಟು. ಬಂದರೆ ನನ್ನ ತೊಂಬಗಳ ಚಿತ್ರ ಬೇರೆ ಬೇರೆ ಕಾರ್ಯಕ್ರಮಗಳ ಸಮಸ್ತ ಕೊಟ್ಟಾರಿ ಬಾಂಧವರೇ ಬೆಂಗಳೂರಿಗೆ ತಂದು ಪ್ರತಿಯೊಂದು ಕಾರ್ಯಕ್ರಮದ ಯಶಸ್ವಿಗಳಾಗಿ ಸಹಕಾರ ಬಂದರೆ ಕೇಳೋಣ. ಬಹುಶಃ ಲೋಟಸ್ ಪ್ರಾಪರ್ಟೀಸ್ ಪಾಲುದಾರರು ಶ್ರೀ ಸಂಪತ್ ಕುಮಾರ್ ಶೆಟ್ಟಿನಿ ಎಂಗ್ಲ ಪ್ರೀತಿಡೆ ಗೌರವಡೆ ಒಂಜಿ ಚಾವರದ ಮತ್ತೊಮ್ಮೆಗೆ ಲೆಕ್ಕದಿಲ್ಲ. ಬಹುಶಃ ಒಂದು ಪುರ್ತದ ಪಿರವುಡ್ಲ ಈ ವೇದಿಕೆಯನ್ನು ಕುಲೊಂದು ಎಂಗ್ಲೆ ವಿಶೇಷವಾದ ಪ್ರೋತ್ಸಾಹ ಕೊರದು ಬತ್ತಿನಂಚಿನ ಶ್ರೀತ ಸಂಪತ್ ಶೆಟ್ಟಿ ಎಂಕ್ಲ ಕೊರ್ಲಗಟ್ಟದ ಲೇಸನ್ನು ಪಾಲು ಪಡೆಯುವುದಿಲ್ಲ. ಅರೆನೆ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಪರವಾಗಿ ಕೂಡಲು ದಿಕ್ಕಿದೆ ಮೋಕಿಡೆತ್ಕೊನು. ಬಹುಶಃ ಕೊಟ್ಟಾರಿ ವೇದಿಕೆಯ ನೆರವಿನ ಒಂಜಿ ಕೊರ್ಲಗಟ್ಟದ ಕೂಟಡೆ ತಂಡದ ಜವಾಬ್ದಾರಿಯನ್ನು ವಹಿಸೊಂದು ಕೊರ್ಲಗಟ್ಟದ ಕೂಟನೆ ಕಟ್ಟದೆ ಇನಿ ಗೊಬ್ಬದ ಕಾಲಕ್ಕೆ ಮೊದಲು ಮೈದಿನ ಅಂಚಿನ ಮಾತ ಗೊಬ್ಬದ ಕಾಲದ ಗುರಿಕಾರಲಿನ ಮಹಾದಿಗೆ ಅಂಚಿನ ಹೊರತು ಕೊಟ್ಟಾರಿ ವೇದಿಕೆ ಬಂದ. Ashwin Krishna Kottari Kottari ಅಟೇಕರ್ಸ್ ಇದ ಹರೀಶ ಕೃಷ್ಣ ಕೊಟ್ಟಾರಿ ಹೇಮಂತ್ ವೇದಿಕೆಗೆ ಬರೋಡು ಎಂಕಲ ಗೌರವವನ್ನು ಸ್ವೀಕಾರ ಮಾಡಿಕೊಂಡು ಬಂದಿದ್ದೀರನ್ನು. ಶ್ರೀಯುತ ಮೋಹನ್ ದಾಸ್ ಕೊಟ್ಟಾರಿ, ರಜನಿ ಕೊಟ್ಟಾರಿ, ಕಣ್ಣೂರು. ತತ್ವಮಸಿ ಅಂತ ಕೂಟದ ಗುರ್ಕಾರ್ಮೆಂಟ್ ವಹಿಸಿದ್ದು ಇಲ್ಲಿ ಕೊಟ್ಟಾರಿ ವೇದಿಕದ ಗುಬ್ಬದ ತಾಲೂಕು ಪಂಚಾಯತ್ ರಕ್ಷಣ ರಜನಿ ಕೊಟ್ಟಾರಿ ಕಣ್ಣೂರು ದೇಮಂತ ವೇದಿಕೆಗೆ ಬರಬೇಕಲ್ಲ ಈ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಡು. ಆಯ್ತಾ, ಬದಲಿಗೆ ನಿಖಿತ್ ಕೊಟ್ಟಾರಿ ಶ್ರೀಯುತ ನವೀನ್ ಕೊಟ್ಟಾರಿ ಒಂದು ನವೀನ್ ಕೊಟ್ಟಾರಿ ಒಂದೂರು ಶಕುಲ ತಂಡದ ಪರವಾಗಿ ಏನಾಗಲಿ ವೇದಿಕೆಗೆ ಬರಬೇಕು. ಅಶ್ವಿನ್ ಪ್ರಶಾಂತ್ ಕೊಟ್ಟಾರಿ ಜಂಪಿನ ಮಗರು. ಕೊಟ್ಟಾರಿ ರೆಡ್ ಬ್ಯಾಂಕ್ ತಂಡನೆ ಕಟ್ಟಲು ಬಂದಿನ ಕ್ಷಣ ಅಶ್ವಿನಿ ಪ್ರಶಾಂತ್ ಕೊಟ್ಟಾರಿ ಜೋರದ ಕೈತಾಟಿ. ರೈನೋಸ್ ನಂತರ ಶ್ರೀಯುತ ವಿಜಯ್ ಕೊಟ್ಟಾರಿ ಅಡ್ಯ, ವಿಜಯ್ ಕೊಟ್ಟಾರಿ ಅಡ್ಯ ವೇದಿಕೆ ಬರಲು ಎಂಕಲ ನೆಪ್ಪದ ಕಾಣಿಕೆ ತಂದುಕೊಂಡಿದ್ದಕ್ಕೆ ನಮ್ಮ ಕೊಟ್ಟಾರಿ ಪ್ಯಾಂಥರ್ಸ್ ಶ್ರೀಯುತ ರಾಜೇಶ್ ಕೊಟ್ಟಾರಿ ಗುರುಪುರ, ರಾಜೇಶ್ ಕೊಟ್ಟಾರಿ ಗುರುಪುರ ಬರಡು ಕೈ ತಾಟಿದ ಪ್ರೋತ್ಸಾಹ. ಸ್ಟಾರ್ 11 ತಂಡದ ಶರಣ್ಯ ಕೌಶಲ್ ಕೊಟ್ಟಾರಿ. ಕೊಟ್ಟಾರಿ ವೀರಸ್ ತಂಡದ ನವೀನ್ ರಾಜ್ ಕೊಟ್ಟಾರಿ ದಯಮಾಡಿ ವೇದಿಕೆ ಬರಡು. ಕೊಟ್ಟಾರಿ ಗಜಪಡೆ ನೇತ ಗುರಿಕಾರರು ಶ್ರೀಯುತ ಕಾರ್ತಿಕ್ ಕೊಟ್ಟಾರಿ, ಕಾರ್ತಿಕ್ ಕೊಟ್ಟಾರು ದಯಮಾಡಿ ವೇದಿಕೆ ಬರಡು ಬಂದಿದ್ದಕ್ಕೆ. ಕೊಟ್ಟಾರಿ ಗಜಪಡೆದ ಮಾಲಕಿರು ತತ್ವಮಸಿ ನೆತ್ತ ತಂಡದ ಪರವಾಗಿ ಶ್ರೀಯುತ ರಾಜೇಶ್ ಕೊಟ್ಟಾರ್ಲಿ ಈ ನೆಂಪದ ಎಂಕಲ ಕಾಣಿಕೆ ತಂದುಪಟ್ಟದ್ದು ಕೇಳುವ ಶ್ರೀಯುತ ಸತ್ಯಪ್ರಸಾದ್ ಕೊಟ್ಟಾರ್ಲು ಬರೋದಿಲ್ಲ. ಶ್ರೀಯುತ ನವೀನ್ ಕೊಟ್ಟಾರಿ ಒಡ್ಡೂರು, ಕೊಟ್ಟಾರಿ ರಾಯಲ್ಸ್ ತಂಡದ ನವೀನ್ ಕೊಟ್ಟಾರಿ ಒಡ್ಡೂರು. ಬಹುಶಃ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಹಿರಿಯರನ್ನ ಒಟ್ಟಿಗೂ ಇನ್ನು ವೇದಿಕೆ ಪಾಲ್ಪಡೆ ರಕ್ಷಣಾ ಪಾಲುದಾರರು ಶ್ರೀ ಸಂಪತ್ ಶೆಟ್ಟಿ ಮೇರೆಗೆ ಕೊಟ್ಟಾರಿ ವೇದಿಕೆಯ ಪರವಾಗಿ ಇವನಿ ಕ್ರೀಡಾಕೂಟದ ನೆನಪುಗಾದೆ ನೆನಪುದ ಕಾಣಿಕೆ ಕೊಡುವ ಶ್ರೀ ರಾಕೇಶ್ ಕೊಟ್ಟಾರರು ನೆನಪುದ ಕಾಣಿಕೆ ಕೊರಡು. ಅಂಜನೆ ಶ್ರೀ ಸಾಯಿ ಪ್ರಸಾದ್ ಶೆಟ್ಟಿ ಅರಿಗ್ಲ ನೆನಪುದ ಕಾಣಿಕೆ ಕೊರಡು ಪತ್ರಿಕೆ ಇನ್ನೊಟ್ಟು ಪ್ರತಿನಿಧಿ ಇಪ್ಪಡಕ್ಷಣ ಶ್ರೀ ಸಾಯಿ ಪ್ರಸಾದ್ ಕೊಟ್ಟಾರ್ಲಿಗೆ ಅಶ್ವಥ್ ಕೊಟ್ಟಾರ್ಲು ನೆನಪುದ ಕಾಣಿಕೆ ಕೊರಡು. ಓಕೆ, ಭರತ್ ಕೊಟ್ಟಾರ್ಲು ಜೋರದ ಕೈತಾಟಿದ ಪ್ರೋತ್ಸಾಹ ಬಂದ್ರೆ ಇಲ್ಲಿ ನಮ್ಮ ಸಮಾಜದ ಒಟ್ಟಿಗೂ ವಿಶೇಷವಾದ ಏಕದಿಂಚ ಈ ಕ್ರೀಡಾ ಕ್ಷೇತ್ರಕ್ಕೆ ವಿಶೇಷವಾದ ಪ್ರೋತ್ಸಾಹ ಕೊಡೋದು ಮತ್ತು ನೆಚ್ಚಿನ ಸಂಪತ್ ಶೆಟ್ರು ಬೊಕ್ಕ ಪಿನ್ನರಿಗಳ ಸಲ್ಮೇಲೆ ಸಂದಾಯಿತ ಬಂತದ್ದು. ಫೋಟೋ ಬಹುಶಃ ಒಂಜಿ ಕಾರ್ಯಕ್ರಮ ಅವಳು ಒಂಜಿ ಲೇಸಿ ಯಶಸ್ವಿ ಆದ ನಡಪಡು ನಾಟ ಸಹಕಾರ ಭಾರಿ ಅಗತ್ಯ. ಈ ನೆಲೆತೆ ಕೋಡೆದ್ದೆ ಇನಿಮುಟ್ಟಲ ಇವನಿ ಕೊಬ್ಬದ ಕಾಲನಿ ಯಶಸ್ವಿ ಆದಿ ಕೇಳಿದ ಕೋಡಿ ಅಂತ ಏನಂಚಿನ ಬಿರ್ಸಿರಿ ತೀರ್ಪುಗಾರರು. ಬಹುಶಃ ಅಕ್ಲಿ ಕೊಂಚ ಜೋರದ ಕೈತಾಟಿ ಬೋಡಿ ಬಹುಶಃ ಬಾರಿ ಕೊಡ್ಲ ಗಟ್ಟದ ಗೊಬ್ಬದ ಕಲನು ಮುಗಿತಲ ಮಂತಿರಲಿ. ಬಹುಶಃ ಹಾಗೆ ವಿಶೇಷವಾದ ಕೊಟ್ಟಾರಿ ಸಮಾಜ ಸಂಘ ಬೊಕ್ಕ ಕೊಟ್ಟಾರಿ ವೇದಿಕೆಯ ಪರವಾದ ವಿಶೇಷವಾದ ಅಭಿನಂದನೆ ಕೊರತು ಕೋಡೆದ್ದೆ ಇನಿಮುಟ್ಟ ಇವನಿ ಕೊಡ್ಲ ಗಟ್ಟದ ಗೊಬ್ಬದ ಕೂಟ ಇದು ನಾಲ್ವರು ಪಸರೋಡು ನಾಟ ವಿಶೇಷವಾದ ಎಂದ್ಕೊಂಡು ಸಹಕಾರ ಬರೋದು ಮತ್ತು ನಂಚಿನಾಗಲೇ ಈ ಫೋರ್ ಚಾನೆಲ್ ಬಹುಶಃ ಅಗ್ಲಿಲ್ಲ ಈ ಪೊರ್ತು ನೆನಪು ಅಗ್ಲಿಲ್ಲ ವಿಶೇಷವಾದ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘ ಬೊಕ್ಕ ಕೊಟ್ಟಾರಿ ವೇದಿಕೆಯ ಪರವಾದ ಕುಟುಂಬ ದಿಂಜಿದ ಅಭಿನಂದನೆ ಕೊಡೋದಿಲ್ಲ. ಮೊದಲೇ ನೆಮ್ಮಲ್ತಿ ಈ ಫೋರ್ ಚಾನೆಲ್ದ ಎರಡನೇ ಸದಸ್ಯ ನೇಮಲ್ತಿ ಪತ್ರಿಕೆಗಳ ನೆಂಪದ ಕಾಣಿಕೆ ತರಡು ಶ್ರೀಯುತ ಹರೀಶ್ ಕುತ್ತಾರ್ ಇತನ ವೇದಿಕೆ ಬರಲು. ಅಂಜನೆ ವಿಫೋರ್ ಚಾನೆಲ್ನ ಎರಡನವರಿ ಸದಸ್ಯ ಬಹುಶಃ ರಡ್ಡು ದಿನಕ್ಲ ಮುಲ್ಪ ಬಾರಿ ಪೊರ್ಲುಡೆ ಮಾತ ವ್ಯವಸ್ಥೆಗಳ ಸಹಕಾರ ಕೊರದು ಬತ್ತಿನಂಚಿನ ಈ ಕ್ಷೇತ್ರದ ಈ ಮನ್ನಡದೆಲ್ಲ ಏನಂಚಿನ ಸ್ವಾಮಿ ಕೊರಗಜ್ಜ ಅರೆಲ್ಲ ಈ ಕೊರತುಂಡು ನೆಂಪಾದ ವಿಶೇಷವಾದ ಐತ ಸೇವಾ ಸಮಿತಿ ವಿಶೇಷವಾದ ಸಹಕಾರ ಕೊಡ್ತೀರಿ ಗೊಂಡ ದೀಕ್ಷಲ. ಬಹುಶಃ ಅಗ್ಲಿಲ್ಲ ಈ ಕೊರತುಂಡು ಅಭಿನಂದನೆ ಕೊಲ್ಪ. ಈ ಚಾನೆಲ್ನ ಸದಸ್ಯರೇ ಜೋರದ ಕೈತಾಟಿ ಬಹುಶಃ ನಮ್ಮ ಇನ್ನು ಇಲ್ಲಲ್ಲೂ ಕೂಡದಕ್ಕೂ ದಾಂಡ್ಲ ಅಂಚಿಂತನೆ ವ್ಯವಸ್ಥೆ ಮತ್ತು ಬರ್ತೀವಿ ಬಿಫೋರ್ ಚಾನೆಲ್ ಬಾಲಿ ಅಂಚನೆ. ಸ್ವಾಮಿ ಕೊರಗಜ್ಜ ಕ್ಷೇತ್ರದ ಸದಸ್ಯರೇ ನೇಪಾಲ್ತಿ ಬರಡು ಬಹುಶಃ ರೆಗೋಲಿ ಜೀವನದ ತಾಟಿ ಕೊಟ್ಟದ್ದು ನಮ್ಮ ಪ್ರೋತ್ಸಾಹ ಮಲ್ಪಗೆ ರಡ್ಡು ದಿನ ದಿಂಚ ಬಾರಿ ಕೊಡ್ಲ ಗಂಟದ ವ್ಯವಸ್ಥೆ ಮಲ್ಪ ಬಂದು ಬರ್ತೀರಿ. ಅದೆಲ್ಲ ನೆಂಪದ ಕಾಣಿಕೆನೆ ಶ್ರೀಯುತ ಎಂಗಳ ಅಧ್ಯಕ್ಷರು ಬಾಲಕೃಷ್ಣ ಭಟ್ಟಾರ್ಲ ಅದಕ್ಕೆ ನೆಂಪದ ಕಾಣಿಕೆಯನ್ನು ಕೊರಡು ಪತ್ರಿಕೆ ಜೋರದ ತಾಟಿದ ಒಟ್ಟು ಪ್ರೋತ್ಸಾಹ ಮಲ್ಪುಗ ಬಾರಿ ಕೊಡ್ಲ ಗಂಟದ ಸಹಕಾರ ನಿಂಕ್ಲೆ ಕೊಟ್ಟಿರು ಸ್ವಲ್ಪ. ವಿಶೇಷವಾದ ಈ ಒಂದು ಕ್ರೀಡಾಕೂಟಡೆ ತೀರ್ಪುಗಾರರಾದ ಎಂಗಳಿಗೆ ತೀರ್ಪು ಕೊಟ್ಟಂಚಿನ ರೊನಾಲ್ಡೋ ಪೆಟ್ಟು. ದಯಮಾಡಿ ವೇದಿಕೆಗೆ ಬರಡು ಕೆಲವನು ಇಡೀ ಕ್ರೀಡಾ ಕ್ಷೇತ್ರದ ಕ್ರಿಕೆಟ್ ವಿಶೇಷವಾದ ಅವೇತೋ ಪಂದ್ಯನೆ ತನ್ನ ತೀರ್ಪುಗಾರಿಕೆ ಯಶಸ್ವಿಯಾದ ತೀರ್ಪು ಕೊಟ್ಟಂಚಿನ ತೀರ್ಪುಗಾರರು ರೊನಾಲ್ಡೋ ಪಿಂಟೋ ಬಹುಶಃ ಅನುಭವಿ ತೀರ್ಪುಗಾರರು. ಬಾರಿ ಗೌರವಡೆ ಎಂಕ್ಲಿ ಒಂಜಿ ಚಾವಣದ ಮತ್ತೊಮ್ಮೆ ಒಂಜಿ ಜೋರು ಕಾಟುಕೊಟ್ಟದ ಪ್ರಸ್ತಾವ ಬಂದರೆ ಈ ಕ್ರೀಡೆ ಯಶಸ್ವಿಯಾಗಿ ನಡಪಡದಲ್ಲ ಅದನ್ನ ಪಾಲು ಮಲ್ಲ ಉಂಡೈತೆ. ಬಹುಶಃ ಬಾರಿ ಪೊರ್ಲಗಟ್ಟದ ನ್ಯಾಯಯುತವಾಯಿನಂಚಿನ ಪೊರ್ಲಗಟ್ಟದ ತೀರ್ಪುನು ತೀರ್ಮಾನ ಕೊಡ್ತೇನೆ. ಹಿರಿಯರನ್ನ ಕ್ರಿಕೆಟ್ ಕ್ಷೇತ್ರಡು ಬಾರಿ ಅನುಭವಿ ತೀರ್ಪುಗಾರ ರೊನಾಲ್ಡ್ ಪಿಂಟೋ ಇನಿ ಕೊಟ್ಟಾರಿ ಈ ವೇದಿಕೆದ ಪರವಾದ ಅರೆನೆ ಮಾನಾದಿಗೆ ಮಕ್ಕಳು ನಮ್ಮ ಧರ್ಮ. ಜೋರದ ಕೈತಾಟಿ ದೊಡ್ಡರೆ ಪ್ರೋತ್ಸಾಹ ಮಲ್ಪುಗ ರೊನಾಲ್ಡ್ ಪಿಂಟೋ. ಅಂಚನೆ ಹರೀಶ್ ಪಡೀಲ್, ಹರೀಶ್ ಪಡೀಲ್ ದೇವಂತ ವೇದಿಕೆ ಬರಡು. ಇವರಲ್ಲಿ ಇನ್ನು ಅಂಡರ್ ಕ್ರಿಕೆಟ್ ಪಂದ್ಯಾಟದ ವಿಶೇಷವಾದ ತೀರ್ಪುಗಾರಿಕೆಯನ್ನು ನ್ಯಾಯಯುತವಾದ ನಂಚಿನ ತೀರ್ಪುಗಾರರು ಹರೀಶ್ ಪಟೇಲ್ ಬರೀ ಅನುಭವಿ ತೀರ್ಪುಗಾರ ಅರಿಗಳು ಜೋರದ ದಾಟಿದೊಡ್ಡ ಪ್ರೋತ್ಸಾಹ ಬಂದ್ರೆ. ಅಂಚನೆ ಸೂರಜ್ ಇನ್ನು ಅಂಡರ್ ಆರ್ಮ್ ಕ್ರಿಕೆಟ್ ಬಾರಿ ಪುಗರ್ತೆ ಪಡೆದೆ ವಿಜಯಲಕ್ಷ್ಮಿ ತಂಡದ ಬರೀ ಆಟಗಾರರಿದ್ದೊಂದು ಆಯ್ತಾ ಅವೇದು ಅನುಭವಗಳನ್ನು ಪಿಂದೊಂದು ಇನಿ ಬಾರಿ ಪೊರ್ಲಗಂಟದ ತೀರ್ಪುಗಾರ ತೀರ್ಪುಗಾರರಿದ್ದ ಅವು ಸೂರಜ್ ಅದೇ ಕೊಂಚ ಜೋರದ ದಾಟಿದೊಡ್ಡ ಪ್ರೋತ್ಸಾಹ ಮಲ್ಪಗ ಅಂಡರ್ ಆರ್ಮ್ ಕ್ರಿಕೆಟ್ ಪಂದ್ಯಡು ಅವೇತೋ ಸಾಧನೆ ಮಲ್ತಿನಂಚಿನ ಬಿರ್ಸಿ ಸೂರಜ್. ಓಕೆ, ಅಂಚನೆ ಕನ್ನಡ ತೋಪಿನಂಚಿನ ಗೊಬ್ಬುನು ಕೆಬಿತೆ ಬಾರಿ ಪೊರ್ಲುಡೆ ಕೇಂದ್ರೆ ಖುಷಿ ಪಡೆಯುವ ದಾಂಡ ಐತೆ ಐತ ಪೊರ್ಲಗಂಟದ ವಿವರಣೆ ಮಲ್ಪುನಾಗ್ಲೆ ವಿಶೇಷವಾದ ಐತೆ ಪಾಲ್ ಪಡೆಯುವುದಿಲ್ಲ. ಆ ವೀಕ್ಷಕ ವಿವರಣೆ ಪ್ರತಿ ಭಾಷೆಯಲ್ಲ ಕೊಟ್ಟಂಚಿನ ಇವ ವೀಕ್ಷಕ ವಿವರಣೆಗಾರರಾಯಿನಂಚಿನ ಶ್ರೀಯುತ ಸತೀಶ್ ಗೋಪಿ ಸಚಿನ್ ಮೂಜಿ ಜನಲ ಎಂಕ್ಲ ಚಾವಣದ ಮತ್ತರ್ಮೆಗೆ ಬರಡು. ಉಭಯವಾಗಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡುವ ತಾಂಡ ಐತೆ ಮಾತಲೈತ ನನ್ನ ಮಾತ ಕೊಡ್ಲು ಐಟ್ಲ ವೀಕ್ಷಕ ವಿವರಣೆ ಬಾರಿ ಪೊರ್ಲ ಗಂಟದ ಸೊರಟು ಕೆಬಿಕ ತಾಂಟ ಲೆಕ್ಕ ಬಾರಿ ಪೊರ್ಲ ಗಂಟದ ವಿವರಣೆ ಕೊಟ್ಟಂಚಿನ ವೀಕ್ಷಕ ವಿವರಣೆಗಾರರು ಸತೀಶ್ ಗೋಪಿ ಸಚಿನ್. ಮಕ್ಕಳಿಲ್ಲ ಅವನಿಗೆ ಜೋರು ಅವನಿಗೆ ಕೈ ತಾಟಿ ಕೊಟ್ಲೆ ದಯಮಲ್ತಿ ಬಚ್ಚಿದುಪ್ಪು ಆಟಲ. ಅಂಚನೆ ಬುಲ್ಪು ಬೊಕ್ಕ ಸ್ವರ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡುದಾಂಡ ಕನ್ನಡ ತುಯ್ಯರೆ ಬುಲ್ಪು ಕೆಬಿಕೆ ಬಾರಿ ಪೊರ್ಲ ಗಂಟೆ ಕೇಂದ್ರ ಒಂಜಿ ಸ್ವರ ಐನ್ ಕೊರ್ನಂಚಿನ ಎಲೆಕ್ಟ್ರಿಕಲ್ the sound system the ಎರಡ್ನವರಿ ಸದಸ್ಯ ನೇಮಲ್ತೆ ವೇದಿಕೆ ಬರಡು. ಸಮೀಪೆರು ಎಂಕುಲ ಈ ಒಂಜಿ ನೆಂಪದ ಕಣಿಗೆ ತರಡು ಬಹುಶಃ ಪೊರ್ಲ ಗಂಟೆ ಬೊಲ್ಪು ಬೊಕ್ಕ ಸ್ವರನು ಕೊಡ್ತೇವೆ. ಈ ಕತ್ತಲಿಲ್ಲ ಈ ಕ್ರೀಡೆ ಯಶಸ್ವಿಯಾದ ನಡಪಡುದಾಂಡ ಮಕ್ಕಳ ಸಹಕಾರ ಶ್ರೀಯುತ ಸದೀಪ್ ನರಿಗಳೊಂಜಿ ತಾಟಿ ಕೊಟ್ಟದು ಗೌರವ ಕೊರ್ಕ. ಅಂಚನೆ ಕಾರ್ಯಕ್ರಮದ ಅಕೇರಿಯಂಚಿ ಪೋದಿಲ್ಲ ಈ ಒಂಜಿ ಕೊಟ್ಟಾರಿ ಪ್ರೀಮಿಯರ್ ಲೀಗ್ 2022ದ ಮೂರನೇ ಆವೃತ್ತಿದ ಈ ಪೊರ್ಲಗಡ್ಡದ ಗೊಬ್ಬಡು ವಿಶೇಷವಾದ ನನದ ಜೋಕ್ಲೆಗ್ಲ ಈ ಒಂಜಿ ಕ್ರೀಡಾ ಕ್ಷೇತ್ರಡೆ ಖುಷಿ ತಿಕ್ಕೋಡು ಬರ್ಪಿನಂಚಿನ ಉದ್ದೇಶ ದೀವನಂಚಿನ ಕೊಟ್ಟಾರಿ ವೇದಿಕೆ ವಿಶೇಷವಾದ ಕಿನ್ನೆ ಜೋಕ್ಲೆಗ್ ಒಂಜಿ ಗೊಬ್ಬುದ ಕಲನ ನಿರ್ಮಾಣ ಮಂತಿದ್ದ. ಬಹುಶಃ ಐತು ಪಾಲು ಪಡೆದಂಚಿನ ರಟ್ಟೆ ತಂಡಲು ಇತ್ತ ಐತೆ ಬೆಸ್ಟ್ ಬ್ಯಾಟ್ಸ್ಮನ್ ಆದ ಭಾರ್ಗವ್ ಕೊಟ್ಟಾರಿ. ಭಾರ್ಗವ್ ಕೊಟ್ಟಾರಿ ಜೋರದ ತಾಟಿದೊಟ್ಟಿಗೆ ಪ್ರೋತ್ಸಾಹ ಮಲ್ಪಗ ಜೂನಿಯರ್ ಸಚಿನ್. ಒಂಜಿ ತಾಟಿ ಬಟ್ಟೆಗೆ ಜೋಕ್ಲೆಗ್ ದಾತ್ ಉಮೇದು ಬರೋಡು ನಂದ ನಿಂಗೆ ಕೊರ್ಪುನ ತಾಟಿ ದನಾತಾಯಿ ಗೊಬ್ಬುದ ಕಲಟೆ ಉಪ್ಪೊಡು ಐತೆ ಬೇತೆ ಬೇತೆ ಸಾಧನೆ ಮಲ್ಪೊಡು ಬರ್ಪಿನಂಚಿನ ಆಶಯ ಇತ್ತಲ್ಲ ಕೋಚ್ ಉಂತೊಡಿಲ್ಲ. ಅಂಚನೆ ಬೆಸ್ಟ್ ಬಾಲ್ ಬೆಸ್ಟ್ ಬೌಲರ್ ಆಯ್ರಿ. ಬ್ಯಾಟಿಂಗ್ ಲೈನ್, ಬೌಲಿಂಗ್ ಲೈನ್. ಬಹುಶಃ ರಟ್ಟು ಪ್ರಶಸ್ತಿಗಳ ಆಯನೆ ಬರ್ತದೆ. ಬಹುಶಃ ಇಲ್ಲ, ಬಾಲ್ ಲೈನ್ ಮಾಡು, ಬ್ಯಾಟ್ ಲೈನ್, ಬ್ಯಾಟ್ ಲೈನ್ ಬರ್ತದೆ. ಓಕೆ ಸರ್ವೆಲ್. ಇದು ಭಾಗವಹಿಸ್ತೀನಿ ರಟ್ಟೆ. ಐದು ರನ್ನರ್ಸ್ ಮಾಡಿದ್ರೆ ನಾವು ತಂಡ ಕೊಟ್ಟಾರಿ ತಂಡರ್ಸ್. ಮಾತೆ ಜೋಕುಲ ಬರಡು. ಕೊಟ್ಟಾರಿ ತಂಡರ್ಸ್ ಜೂನಿಯರ್ ಜೋಕ್ಲೇನ ಗೊಬ್ಬದ ಇನಾಮನ್ನು ಪಟ್ಟದಿಲ್ಲ. ಕೊಟ್ಟಾರಿ ತಂಡರ್ಸ್ ಕ್ಯಾಪ್ಟನ್ ಬಲೆ ಬಲೆ. ಇತ್ತನ ಜೋಕುಲು ಬಲೆ. ಆರೆಂಜ್ ಕಲರ್ ಟಿ ಶರ್ಟ್ the ಜೋಕುಲು ಕೊಟ್ಟಾರಿ ತಂಡರ್ಸ್. ಕುಲ್ದಿನಾಗಲು ಒಂಜಿ ತಾಟಿ ಬಟ್ಲೆಗೆ ಆ ಜೋಕುಲೆಗ್ ಒಂಜಿ ಆತೆ ಖುಷಿ ಬರಡು. Abed! Abed! ಜೋಕುಲ್ನ ಕಂಟೆಲಿಗೆ ಮಾತ ಒಂಜಿ ಪದಕನೆ ಸೇರಿದ ಮಾತ ಕಣ್ಣೀರು ಪಾಡು ಪಡೆದಿದ್ದೀನಲ್ವ. ಬಹುಶಃ ಪಾಡಿನಂಚಿನ ಕಂಟೆಲಿಂದ ಪಾಡಿನಂಚಿನ ಪದಕ ಅಕ್ಲಿಗೆ ನಾನು ದುಂಬುಗಳ ಬೇತೆ ಕ್ರೀಡಾ ಕ್ಷೇತ್ರಗಳು ಸಾಧನೆ ಮಲ್ಪೆರೆ. ಆ ಜೋಕ್ಲೆ ಒಂಜಿ ತಾಟಿ ಕೊಟ್ಟದ ಪ್ರೋತ್ಸಾಹ ಮಲ್ಪುಗ. ಇನ್ನು ಕೊಟ್ಟಾರಿ ಏಳಿದ ಚಾವಡಿದ ಮೊತ್ತರ್ಮೇಡು ಪಾಡಿನಂಚಿನ ಕಂಟೆಲು ಪಾಡಿನಂಚಿನ ಪದಕ ನನ್ನ ತುಂಬುಗಳ ಅಕ್ಲ ಕ್ರೀಡಾ ಕ್ಷೇತ್ರಡು ಬೇತೆ ಬೇತೆ ಸಾಧನೆ ಮಲ್ಪೆರೆ ಈ ಹೊಸ ಬುಲ್ಪುಣ ತೋಜಾವಡಿ. ಇನ್ನಿತ ಈ ಗೊಬ್ಬದ ಕಲಾ ಪಟ್ಟಿನಂಚಿನ ಆಶಯ ತುಂಬುವಂಥದ್ದು ಒಂದು. ಬಹುಶಃ ಈ ಜೋಕ್ಲಿಗೆ ವಿಶೇಷವಾದ ಪ್ರೋತ್ಸಾಹ ಕೊಡೋದು ನಂಚಿನ ಜೋಕುಲ್ನ ಪೊಪ್ಪ ಅಮ್ಮನಾಗ್ಲಿಲ್ಲ ವಿಶೇಷವಾದ ಅಭಿನಂದನೆಗಳು ಬರುವುದೇ. ಬಟ್ಟ ಜೋಕ್ಲೇನೆ ಈ ಒಂಜಿ ಗೊಬ್ಬದ ಕ್ಷೇತ್ರ ಕಡಪುರದಾಂಡ ಅಕ್ಲೆನ ಆಶೀರ್ವಾದಲ ಭಾರಿ ಮುಖ್ಯ. ಅಕ್ಲಿಗ್ಲ ಎಂಕಲ ಭಟ್ಟಾರಿ ಸಮಾಜ ಸಂಘದ ಪರವಾದ ವಿಶೇಷವಾದ ಅಭಿನಂದನೆಗಳು ಬರೋದಿಲ್ಲ. ಅಂಚನೆ ವಿನ್ನರ್ಸ್ ಜೂನಿಯರ್ಸ್ ಕಟಾರ್ ಪ್ರೀಮಿಯರ್ ಲೀಗ್ 2022 ಈ ಒಂದು ಕೂಟದ ಪ್ರಥಮ ಬಹುಮಾನವನ್ನು ಪಡೆದಿರುವಂತಹ ತಂಡ ಕೊಟ್ಟಾರಿ ಸೋಲ್ಜರ್ಸ್. ಯುವ ಪಡೆ ಜೋರದ ಕೈತಾಟಿ ಜೋಗಲಿ. Bhargav Kottari. Juniors Kottari Premier League 2002. The winners, Kottari Soldiers. The team owner, Ashit Kottari. ಮೇರ್ನ ತಂಡ ಕೊಟ್ಟಾರಿ ಸೋಲ್ಜರ್ಸ್. ಓಕೆ, ಅಂಚನೆ ವಿಶೇಷವಾದ ಬೆಸ್ಟ್ ವುಮೆನ್ ತಂಚ ಬರೀತೇನೆ. ಬಹುಶಃ ಈ ಒಂಜಿ ಕ್ರಿಕೆಟ್ ಪಂದ್ಯಾಟಡೆ ಈ ವಿಶೇಷವಾದ ಆಂಜೋನಕ್ಲ ಗೊಬ್ಬುಗು ಪ್ರೋತ್ಸಾಹ ಕೊರೊಂದು ಬರ್ತದೆ. ಇನಿ ಎಂಕುಲ ಆ ಗೊಬ್ಬುನು ಗೊಬ್ಬೆರೆ ರೆಡಿ ಉಲ್ಲ ಬಣ್ಣದ ತೋಪಾಯಿನಂಚಿನ ಬಿರ್ಸಿದಿ ಪೊನ್ನೂರು ಪೊಂಜೋಲಕ್ಲ ಮಾತ ಎಂಕುಲ ಒಟ್ಟು ಗುಲ್ಲೇರೆ. ಬಹುಶಃ ಇಡೀ ಕೊಟ್ಟಾರಿ ಸಮಾಜ ಸಂಘದ ಈ ಒಂಜಿ ಪೊರ್ಲ ಗಂಡದ ಕೂಟಗೆ ಒಂಜಿ ಸ್ಫೂರ್ತಿ ಕೊಡ್ತಾರೆ ನಿಕ್ಲೆ. ವಿಶೇಷವಾದ ನಿಕ್ಲೇನೆ ಕೊಟ್ಟಾರಿ ಸಮಾಜ ಸಂಘ ಬೊಕ್ಕ ಕೊಟ್ಟಾರಿ ಯುವ ವೇದಿಕೆಯ ಪರವಾದ ಉಡಲು ದಿಂಜಿದ ಅಭಿನಂದನೆ ಕೊರ್ಪ. ಬಹುಶಃ ತುಂಬುಗಳ ನಿಕಲ್ನ ಸಹಕಾರ ಎಂಕ್ಲೊಟ್ಟಿಗೆ ಪಲ ಉಪ್ಪುಡು ಪಣ್ಣೊಂದು ಐಕ್ಕೋಸ್ಕರ ಈ ಒಂಜಿ ಕ್ರೀಡೆನೆ ಮಲ್ತಿದ್ದ. ಐಟ್ ರಡ್ಡ್ ತಂಡಲು ಭಾಗವಹಿಸ್ತಿದ್ದ. ಕೊಟ್ಟಾರಿ ಗೋಲ್ಡನ್ ಈಗಲ್ಸ್ ಬೊಕ್ಕ ಕೊಟ್ಟಾರಿ ಪವರ್ ಸ್ಟ್ರೈಕರ್ಸ್ ರಡ್ಡ್ ತಂಡಲು ಇದ್ದ. ರಡ್ಡ ತಂಡದ ಬಹುಮಾನ ಉಂಟು. అయితే ರನ್ನರ್ಸ್ ಪಡೆದಿನ ತಂಡ ಕೊಟ್ಟಾರಿ ಸ್ಟ್ರೈಕರ್ಸ್. ದೇಮಲ್ದಿನಂತ ತಂಡದ ನಾಯಕಿ ಅಂಜನೆ ಸದಸ್ಯ ದೇಮಲ್ದಿ ವೇದಿಕೆಗೆ ಬರಡು. ಓಕೆ ಓಕೆ, ಸಾರಿ, ಕ್ಷಮೆ ಕೇಳ್ವೆ. ಈ ಒಂಜಿ ಕೂಟಾಡಿ ಬೆಸ್ಟ್ ಬ್ಯಾಟ್ಸ್ಮನ್ ಪಡೆದಿನಂಚಿನ ಬಿಸಿದಿ ಪೊಣ್ಣು ಲಾವಣ್ಯ ಕೊಟ್ಟಾರಿ. ಕ್ರೀಡಾಭಿಮಾನಿಗಳ ಬೇತೆ ಬೇತೆ ಇನಾಮದ ಘೋಷಣೆ ಇತ್ತಂಡಲ್ಲ, ವಿಶೇಷವಾದ ಆಯ್ತ ಸ್ಫೂರ್ತಿನ ಪಡೆಯೊಂದು ಇಡೀ ಪೂರ್ವಷ್ಟೋದ ಮೈದಾನಡೆ ಒಂಜಿ ಸೀಮಾ ರೇಖೆನೆ ಕಡತದೆ ಕಡಪಾಯಿನಂಚಿನ ಪೊಣ್ಣು ಬಣ್ಣ ಲಾವಣ್ಯ ಕೊಟ್ಟಲ್ಲ. కొంచెం ಸ್ಪೆಷಲ್ ಆದ ದಾಟಿ ಕೊಟ್ಟಗ ಏನೋ ಬೌಂಡರಿ ಹಾಕಿದ್ದೀರಿ, ಫೋರ್ ರನ್ ನೇರ ಹಾಕಿದ್ದೀರಿ. ಬಹುಶಃ ಲಾವಣ್ಯ ಕೊಟ್ಟಾರೆ ಹಾಕಿದೆ ಇನಾಮನ್ನು ಪಡೆಯುವುದಿಲ್ಲ 1000 ರೂಪಾಯಿ. ಅಂಚನೆ ಬೆಸ್ಟ್ ಬೌಲರ್ ಬಹುಶಃ ನೆಲಟ್ಟು ಭಾರತದ ಬೋಂಡಲ ಪರಿಶೋಕಡೆ ಬ್ಯಾಟ್ಸ್ಮನ್ ತಿಕ್ಕಾಡಿ ಬೌಲ್ ಮಾಡಿದ ಅಂಚಿನ ಅನುಷ ಕೊಟ್ಟಾರಿ. ಅನುಷ ಕೊಟ್ಟಾರಿ ಧರ್ಮತಿ ವೇದಿಕೆಗೆ ಬರೋದು. ಅನುಷ ಕೊಟ್ಟಾರಿ ಅದೇ ಕೊಂಚ ಜೋರದ ದಾಟಿಕೊಳ್ಳಲು ಪ್ರೋತ್ಸಾಹ ಬಂದರೆ ಪೋಷಕರಿಗೆ ಒಂಜಿ ತಿಂಗಳು ನಿರಂತರವಾದ ಆಯ್ತ ಅಭ್ಯಾಸದ ಒಟ್ಟಿಗೂ ಇನಿ ಗೊಬ್ಬದ ಕ್ಷೇತ್ರಗಳು ಸಾಧನೆ ಮಾಡಿದ ಪೊಣ್ಣು ಅನುಷಾ ಕೊಟ್ಟಾರಿ ರೆಗ್ಯುಲರ್ ಸೆಲ್ವೇಲ್. ಅಂಚನೆ ಕೊಟ್ಟಾರಿ ಈ ಪುಣ್ಯನಗರ ಗೊಬ್ಬದ ತಲಟು ರನ್ನರ್ಸ್ ಪ್ರೈಸ್ ದ್ವಿತೀಯ ಎರಡನೇ ನಾವು ಪಡೆಯಿನ ತಂಡ Kottari power strikers. Captain Kottari power strikers all the member team the ಮಾತು ಸದಸ್ಯರ ದೇವಾಲಯ ವೇದಿಕೆ ಬರಡು. ಎಂಗ್ಲ ಹಿರಿಯ ಸದಸ್ಯರೇ, ಟೀಚರ್ ದೇವಾಲಯ ವೇದಿಕೆ ಬರಡು. ಅಂಚನೆ ನಮಿತಾ ಕಲಾ ವೇದಿಕೆ ಬರಡು. ಬಂದಿಗೆ ಶ್ವೇತಾ, ಅಶ್ವಿತಾ ಮಾತು ಸೇರಿದೆ ಪ್ರಿಯಾಂಕಾ ಒಟ್ಟಾರೆ ದೇವಾಲಯ ವೇದಿಕೆ ಬರಡು. ಮಕ್ಕಳಿಗೆ ಒಂದು ವಿಶೇಷವಾದ ಗೌರವವನ್ನು ಕೊರಡು ಮಾಡಲಿಕ್ಕೆ ಬರಲಿ. Owner Hemant Baradu. Shravani Kottari team owner, Kottari power strikers the team owner Shravan Kottari. Hemant Baradu. Vedavathi Charan Patel ದೇವಂತೆ ವೇದಿಕೆ ಬರಡು. ಚಾವಣದ ಮತ್ತರ್ಮೆ ಬರಡು. ಓಕೆ, ಈ ಕುರಿತು ನಾನು ದಾಟಿಬಿಟ್ಲೆಗೆ. ಓಕೆ, ನನಾತ ಅಭ್ಯಾಸ ಬಂದಿದೆ ಬರ್ಬೇಡ ಸತಿ ಫಸ್ಟ್ ಇನಾಮ ಪಡು. ಅದೇ women's Kottari premier league 2002 winners Kottari golden eagles. Kottari golden eagles Rajesh Kottari Alape Mehta. Choosing your battle, make yourself mark and dust yourself off and make a mistake. You're on the front line, everyone's watching. You know it's serious, we're getting closer. This isn't over. Pressure's on, you feel it, but you got it all. Believe it. Team manager Naresh Kottari Alape. Cause this is Africa. Team manager Rajesh Kottari Alape, please come. Mehta This time for Africa. Pratima Rajesh Kottari ಎಂಬ ownership ತಂಡ. ಬಹುಶಃ ಮಾತ ರಡ್ಡು ನಡುವಿನ ಬೌಂಡರಿ ಸಿಕ್ಸ್ ಪಾರ್ಟ್ನರ್ಸಿನ ಪ್ರತಿಭೆ ಇತ್ತಿರ ಆಟ. రెండే ಮೂರು ಔಟ್ ಆಗಿದ್ದಾವೆ ಏರಿಗಳ ಬ್ಯಾಟಿಂಗ್ ಪಾತ್ರ ಅವಕಾಶ ದಿಗಿ ಬಹುಶಃ ಆಟೆಲ್ಲ ಎದುರುಗೊಂಡಿದ್ದಾರೆ ದುರ್ಮುಖ. It's time for Africa. It's time for Africa. Kottari Premier League 2022 season 3 women the cricket first prize Kottari Golden Eagles. Okay, thank you. ಕಾರ್ಯಕ್ರಮದ ವಿಶೇಷವಾದ ಕೇಂದ್ರ ಬಿಂದು ಇನ್ನಿತ ಇನಾಂ ಪಟ್ಟಣಂಚನೆ ಹೊರ್ಲಗಂಡದ ವೇದಿಕೆ ಎಂಗಲ ಮಲ್ತಿನಂಚಿನ ಕೊಟ್ಟಾರೆ ಪ್ರೀಮಿಯರ್ ಲೀಗ್ ಸೀಸನ್ ಮೂಜೆತ್ತ ಈ ಒಂಜಿ ಕ್ರೀಡಾಕೂಟಡೆ ಕೊಟ್ಟಾರೆ premier league the best bowler ಏರೆ ಓಕೆ ಸೀನಿಯರ್ ಬೆಸ್ಟ್ ಬೌಲರ್ ಏನಾದಕ್ಕೂ Shri Satyaprasad Kottari, the senior player, best bowler in a legend. Bengaluru ಬರ್ತಿದೆ ಇಡೀ ಐದರ ಕ್ರಿಕೆಟ್ ವಿಶೇಷವಾದ ಸಾಧನೆ ಮಾಡ್ತಿಲ್ಲ ಬಿರ್ಸೆ ಶ್ರೀ ಸತ್ಯಪ್ರಸಾದ್ ಕೊಟ್ಟಾರು. ದಯಮಾಡಿ ಜೋರ ತಾಟಿ ಬಂದ ಪ್ರೋತ್ಸಾಹ ಮಾಡ್ಬೇಕ. ಕ್ರೀಡಾ ಸ್ಫೂರ್ತಿ ಕ್ರೀಡಾ ಪ್ರೀತಿ ಬಂಡ ಅವು ಬಂದ್ರೆ ಬಹುಶಃ ಕೋಟೆ ಕ್ರೀಡಾ ಇಲ್ಲಿ ಗೊಪ್ಪು ಗೊಪ್ಪು ಭಾಗವಹಿಸಿದೆ ಒಂದು ಪಂದ್ಯಶ್ರೇಷ್ಠ ಪ್ರಶಸ್ತಿ ಪಡೆಯುವುದನ್ನ ನಾವು ಭಾಳ ಸುಲಭದ ಕೆಲಸ ಅಂತೆ. ಬಹುಶಃ ಅಂಕಿತರ ಸಾಧನೆ ಬಂದ ಬಿರ್ಸೆ ಸತ್ಯಪ್ರಸಾದ್ ಕೊಟ್ಟಾರು ಸನ್ಮೇಲ್ ವಿಶೇಷವಾದ ಬೆಸ್ಟ್ ಬ್ಯಾಟ್ಸ್ಮನ್ ಏನಾದಕ್ಕೂ ಜಿತೇಂದ್ರ ಎಸ್ ಕೊಟ್ಟಾರ್ಲು ಅರ್ನ ಮೇಕಿ ಜಿತೇಂದ್ರ ಎಸ್ ಕೊಟ್ಟಾರ್ಲು 2 ಲಕ್ಷ ಇನಾಮನ ಘೋಷಣೆ ಮಾಡಿದ್ರೆ ಒಂಜಿ ಬಾಲ್ ಮಿಸ್ ಆಂಡ. ಬಹುಶಃ ಬೆಸ್ಟ್ ಬ್ಯಾಟ್ಸ್ಮನ್ ಓಪನಿಂಗ್ ಹೋದು ಔಟ್ ಆದ ಲಾಸ್ಟ್ ಮಟ್ಟ ನಾನ್ ಸ್ಟ್ರೈಕ್ ಆಡಿದ್ದೇನೆ. ಬಹುಶಃ ಅರೆಗ್ಲ ಅಂಡರ್ ಕ್ರಿಕೆಟ್ ಪಂದ್ಯಡೆ ಬರೀ ಅನುಭವಿ ಆಟಗಾರ ನಡ್ಜಲ್ನ ಜಿತೇಂದ್ರ ಎಸ್ ಕೊಟ್ಟಾರೆ ಅದಕ್ಕೂ ಸತ್ಯಪ್ರಸಾದ್ ಕೊಟ್ಟಾರಲ್ಲ ಅದಕ್ಕೂ ಅಂಚನೆ ಕೊಟ್ಟಾರಿ ಲೆಜೆಂಡ್ಸ್ ಅಂಚನೆ ಕೊಟ್ಟಾರಿ ಕಿಂಗ್ಸ್ ನಡೆದ ಈ ಪೊರ್ಲ ಗಂಟದ ಗೊಬ್ಬರು ರಡ್ಡನಿ ನಾವು ಬಡಿ ನಂಚಿನ ತಂಡ ಕೊಟ್ಟಾರಿ ಕಿಂಗ್ಸ್ ಬಾಲಕೃಷ್ಣ ಕೊಟ್ಟಾರ್ಲನ ನೇತೃತ್ವದ ತಂಡದ ಹಿರಿಯ ಸದಸ್ಯರನ್ನ ಕೂಡ ಬಹುಶಃ ಬದಲೆ ಬರೀ ಪೊರ್ಲದ ಒಂಜಿ ಖುಷಿನ ಕೊಡ್ತೇವೆ. ಅಕ್ಲೆಗ್ ಒಂಜಾತೆ ಬಚ್ಚದಿತ್ತಂಡಲ್ಲ ತೋಪಿನ ಅಕ್ಲೆಗ್ ಒಂಜಾತೆ ಖುಷಿನ ಕೊಡ್ತೇವೆ. ಅಕ್ಲೆಗ್ ವಿಶೇಷವಾದ ಅಭಿನಂದನೆ ಕೊರಡು. ಒಂದು ಜೋರದ ತಾಟಿ ಪಟ್ಟದ ಅಕ್ಲೆಗ್ ಪ್ರೋತ್ಸಾಹ ಮಾಡ್ತಾರೆ. ದಯಪಂಡ ಒಂಜಾತೆ ಕೊಡ್ತೆ ನಮಕ್ ಕುಳಿತ ಖುಷಿ ಪಡೆಯಲು ಒಂದು ಅವಕಾಶ ಬಂದು ಕೊಡ್ತೇವೆ. Senior player Kottari Kings Ashwin ಕೊಟ್ಟಾರ್ಲು, ಕಾಮನಾಥ್ ಕೊಟ್ಟಾರ್ಲು, ಕಿಶೋರ್ ಕೊಟ್ಟಾರ್ಲು, ರಾಕೇಶ್ ಕೊಟ್ಟಾರಿ, ಉಮೇಶ್ ಕೊಟ್ಟಾರ್ಲು, ಸಂಪತ್ ಕೊಟ್ಟಾರ್ಲು ಇನಾಮನ್ನು ಕೊರಡು ಬಂದಕ್ಕೆ ಸಂಪತ್ ಶೆಟ್ರೆ ಲೋಟಸ್ ಪ್ರಾಪರ್ಟೀಸ್ ಪಾಲುದಾರರು ಸಂಪತ್ ಶೆಟ್ರೆ ಇನಾಮನ್ನು ಕೊಡೋದಿಲ್ಲ. ದೋರೆ ತಾಟಿಪಟ್ಟಣ ಬಂದರೆ ರಡ್ಡನೇ ಇನಾಮನ್ನು ಪಡೆದ ತಂಡ Kottari Kings. Okay, senior player Kottari Premier League the ಈ ಎರಡು ತಂಡಗಳು ಸುರುತ ಪ್ರೈಸ್ ಪಡೆದ ತಂಡ ಕೊಟ್ಟಾರಿ ಲೆಜೆಂಡ್. ಮಾಬಲ್ ಕೊಟ್ಟಾರ್ಲೆನ ನೇತೃತ್ವದ Kottari legends winners Kottari premier league 2025 senior ವಿಭಾಗದ ಮಾಬಲ್ ಕೊಟ್ಟಾರ್ಲೆನ ನಾಯಕತ್ವದ ಓಕೆ ಮಾಬಲ್ ಕೊಟ್ಟಾರ್ಲ ಓನರ್ಶಿಪ್ ಜಿತೇಂದ್ರ ಎಸ್ ಕ್ಯಾಪ್ಟನ್ ತಂಡದ ನಾಯಕರಾದ ಮುನ್ನಡೆಸಿದ ತಂಡ ಕೊಟ್ಟಾರಿ ಲೆಜೆಂಡ್ಸ್ ವಿನರ್ ಜೋರ್ದ ಕೈತಾಟಿ. ಕೊಟ್ಟಾರಿ ವೇದಿಕೆದ ಪುರ್ಲಗಂಟದ ಕಪ್ಪುದ ಕಲಟೆ ವಿಶೇಷವಾದ ನಮಗ್ ಮಾತ್ರ ಇಲ್ಲ ಖುಷಿನ ಕೊಟ್ಟಂಚಿನ ಇದ್ದೀರಿ ಗೊಬ್ಬರು ವಿಶೇಷವಾದ ಅಂಡರ್ ಆರ್ಮ್ ಕ್ರಿಕೆಟ್ ಪಂದ್ಯ ಆಟಡೆ ಎಂಗುಲ ಜವನಿಯರ್ಗಲ ಕಮ್ಮಿ ಜೀಪಂಡದ ತೋಪೈ ದಕ್ಷಿಣ ಎಂಗುಲ ಕೊಟ್ಟಾರಿ ಸಮಾಜ ಸಂಘದ ಮಾತ ಹಿರಿಯರಿಗೆ ಅವನಿ ಜೋರದ ಕೈತಾಟಿ ಬದಲೆ ನನ್ನ ದುಂಬುಗಳ ನಿಕ್ಲೆ ಎಂಗ್ಲೆ ಏಪಗ್ಲ ನಿಕ್ಲ ಆಶೀರ್ವಾದ ಎಂಗ್ಲೆ ಉಪ್ಪಡು ಬಹುಶಃ ಕೊಟ್ಟಾರಿ ವೇದಿಕೆ ಇದು ಪೊಡ್ಲಗಟ್ಟದ ಕಾರ್ಯಕ್ರಮಕ್ಕೆ ಎಂಗ್ಲ ಆಶೀರ್ವಾದ ನಿಕ್ಲೇನ ಬಹುಶಃ ನಿಕ್ಲ ಆಶೀರ್ವಾದ ಮತ್ತೊಂದು ಏಪಲ ಇವನಿ ಪೊಡ್ಲಗಟ್ಟದ ಲೇಸನೆ ಇಂಗ್ಲ ಯಶಸ್ವಿಯಾದ ಬೇರೆ ಸಹಕಾರ ಆಪಣ ತಕ್ಷಣ ಆಶಯದ ದುಂಬತ್ತದ ಇವತ್ತು ಎಂಗಳ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಮಾತ ಗೌರವಾನ್ವಿತ ಹಿರಿಯ ಸದಸ್ಯರಿಗೆ ಒಡಲು ನೀಗಿದೆ ಅಭಿನಂದನೆ ಸಲ್ಮೇಲೆ ಮಾಡುವುದಿಲ್ಲ. ಬಹುಶಃ ಈ ಗೊಬ್ಬಗೂ ವಿಶೇಷವಾದ ನಮ್ಮ ದೇವರನ್ನ ಈ ಸಾನ್ನಿಧ್ಯ ನೆಲೆಯನಂಚಿನ ಕೊರಗಜ್ಜನ ಸಹಕಾರ ಉಣ್ಣು ಪಂಪಿನಂಚಿನ ದುಂಬತ್ತ ನೆಂಪಂದದ್ದು ಕೊಡದು ಇನಿ ಮುಟ್ಟಲ ವರ್ಷದ ಅಂತೆ ಅವತ್ತಂದ್ರೆ ವಿಶೇಷವಾದ ಕೊಡದ ಒಂಜಿ ಗೊಬ್ಬದ ಪೊರ್ತಡು ಒಂಜಿ ಕ್ರೀಡಾಪಟು ಆಯ್ನಂಚಿನ ಒಂಜಿ ಘಟನೆ ಬಹುಶಃ ಐನೆ ಮರಪೇರ ಸಾಧ್ಯಜಿ ಪೊರ್ಲಡೆ ಆ ಕ್ಷೇತ್ರ ರಕ್ಷಣೆ ಮಲ್ಪನಂಚಿನ ಪೊರ್ತುಡು ಆ ಬೂರ್ನಂಚಿನ ಪೊರ್ತು ಆ ಪೊರ್ಲುಡೆ ಆ ಹುಡುಗಿ ಆಸ್ಪತ್ರೆಗೆ ಬೋಂಡಲ ಅಲ್ತದಿಲ್ಲ ಚೇತರಿಕೆ ಆ ಒಂದು ಭತ್ತದ ಪಿಲ ಗೊಬ್ಬದ ಕಲಕು ಈ ಭರತ ಭಾಗವಹಿಸಿದ ನಾಡ ಈ ಕ್ಷೇತ್ರದ ಕೊರಗಜ್ಜನ ಕಾರ್ಣಿಕ ಪಂಡಲ ತಪ್ಪವಾದ ಬದಲೆ ಎನ್ನಿದೆ ಜಂಕ್ಲೆ ಆ ಭೂಮ್ನಾಗ ಅಂಚಿನ ಪರಿಸ್ಥಿತಿ ತೋನಾಗ ಆ ಗಾಡಿನ ಲೆಪ್ಪುನಾಗ ಜನಕ್ಲನ ಮೋರಿನ ಕೂಡ ತೋನಾಗ ಒಂದು ರೀತಿಯ ಗೊಬ್ಬು ನಡಪುಣ ಇಚ್ಚ ಅಂಚಿನ ಪೋಟಿಗೆಲ್ಲ ಇರ್ತದೆ. ಬಹುಶಃ ಏತ್ ಪೊರ್ಲುಡೆ ಆಸ್ಪತ್ರೆಗೆ ಹೋದು ಏತ್ ಪಕ್ಕ ಈ ಮೈದಾನ ಬೀರ ಬೈದ ಬಂಡ ಆ ಕೊರಗಜ್ಜನ ಕಾರ್ಣಿಕ ವಿಶೇಷವಾದ ಆ ಕೊರಗಜ್ಜ ದೇವರಿಗೆ ಸ್ಮರಣೆಯನ್ನು ಮಂತದ್ದು. ಇನಿ ಕೊಟ್ಟಾರಿ ಪ್ರೀಮಿಯರ್ ಲೀಗ್ದ ಮೂಜನೆ ಆವೃತ್ತಿದ ಪಂದ್ಯ ಯಶಸ್ವಿಯಾದ ನಡಪೊಡ್ದಾಂಡ ನೆಟ್ಟು ಪಾಲು ಪಡೆದಂಚಿನ 10 ತಂಡಗಳು ಭಾಗವಹಿಸಲಿದ್ದ. ಬಹುಶಃ ಪರಸ್ಪರ ಪ್ರೀತಿ ವಿಶ್ವಾಸದೊಟ್ಟಿಗೂ ಮಾತೆಲ್ಲ ಒಂದಪ್ಪ ಮನಸ್ಸಡೆ ಆ ಕ್ರೀಡಾ ಸ್ಫೂರ್ತಿದೊಟ್ಟಿಗೂ ಕೋಡೆದ್ದು ಇನಿ ಮುಟ್ಟಲ ಭಾಗವಹಿಸದೆ ಅಕೇರಿಗೆ 4 ತಂಡಲು ಅಕೇರಿ ಮುಟ್ಟ ಬತ್ತದಲ್ಲ ಕಡೆಗೆ ಫೈನಲ್ ಪಂದ್ಯಕ್ಕೆ ಬತ್ತಿನಂಚಿನ 2 ತಂಡಲು ಕೊಟ್ಟಾರಿ ಅಟ್ಯಾಕರ್ಸ್ ಬೊಕ್ಕ ಕೊಟ್ಟಾರಿ ಚಾಲೆಂಜರ್ಸ್ 2 ತಂಡಲು ಫೈನಲ್ ಪ್ರವೇಶ ಬಂದನು. ನಿಂತ ಇನಂ ಪಟ್ಟಣ ನಂಚಿನ ಪೊರ್ತು ಬಂದಲೆ ಈ ಒಂಜಿ premier league best batsman ಏನಾದಪ್ಪು ಏನೆಲ್ಲ ಪಲ್ಲೆ ಪಲ್ಲೆ. The best batsman goes to Sukesh Kottari. Kottari challenges under arm cricket ಪೂರ್ವಷ್ಟರದ ಮೈದಾನದ ಇತಿಹಾಸ ಬರೆದಂಚಿನ ಬಿಸಿ ಸುಕೇಶ್ ಕೊಟ್ಟಾರ್ಲ ಬಚ್ಚ ಜೋರದ ದಾಟಿಕೊಟ್ಟದ ಪ್ರೋತ್ಸಾಹ ಮಲ್ಪಗ 5 ಬಾಲ್ಡ್ 117 ರನ್. 100 ಚಿಲ್ಲರೆ ರನ್ ಹಾಕಿ ನಂಚಿನ ಬಿಸಿ ಹುಡುಗಿ ಸುಕೇಶ್ ಕೊಟ್ಟಾರಿ. ಕೊಟ್ಟಾರಿ ಚಾಲೆಂಜರ್ಸ್ ತಂಡದ player. Best bowler of the tournament. Best bowler ಏನಾದಕ್ಕೆ Best bowler Ashish Kothari. Ashish Kothari, Kothari Challengers ತಂಡದ ಆಟಗಾರೆ. 10 ವಿಕೆಟ್ಸ್, 10 ವಿಕೆಟ್ ಟೂರ್ನಮೆಂಟ್ ತೆಗೆದು ನಚ್ಚಿನ ಬಿರ್ಸೆ ಹುಡುಗೆ. ಇಡೀ ಮ್ಯಾಚ್, ಇಡೀ ಕ್ರೀಡಾಕೂಟದ 10 ವಿಕೆಟ್ ನೆ ಜೋರದ ಕೈತಾಟಿ ಕೊಟ್ಟದ್ದು ಪ್ರೋತ್ಸಾಹ ಮುಖ ಬದಲೆ ಪತ್ತೆ ಬಂದು ಬಟ್ಲಾದೆ. Man of the series, batting ಆದವು, ಬೌಲಿಂಗ್ ಆದವು, ಮಾತಾ ಕ್ಷೇತ್ರಗಳ ತನ್ನ ಚಾತುರ್ಪೈನ ತಪ್ಪಾಯಿನ ಮಿಕ್ಸೆ ಬಂದ ಏರೆ. ಓಕೆ, ಗೊತ್ತಾ? ಅವಿನಾಶ್ ಕೊಠಾರಿ. ಅವಿನಾಶ್ ಕೊಠಾರಿ ಜೋರದಾಗಿ ಕೈತಾಟಿ ಬಟ್ಲೆ. ಪ್ರತಿ ಮ್ಯಾಚ್ ಇಲ್ಲ, ಬೌಲಿಂಗ್ ಆದವು, ಬ್ಯಾಟಿಂಗ್ ಇಲ್ಲ, ಪ್ರತಿ ಕ್ಷೇತ್ರ ತಂಡನೆ ಗೆದ್ದರೆ ಒಂಜಿ ಕಾರಣಕರ್ತರೆ ನೆಂಚಿನ ಅವಿನಾಶ್ ಕೊಟ್ಟಾರ್ಲು. Okay, next man of the match ಏನಾದವು? ಕೊಟ್ಟಾರಿ ಚಾಲೆಂಜರ್ಸ್, ಕೊಟ್ಟಾರಿ ಅಟ್ಯಾಕರ್ಸ್ ಎರಡು ತಂಡದ ಆಟಗಾರರೇ. Man of the match, man of the match ಏನೇ? ಸಂದೀಪ್ ಕೊಠಾರಿ. 15 ಬಾಲ್ 23 ರನ್ ಹಾಕಿದೆ. ಹೋಗ್ಲರೆ ತಂಡನೆ ಗೆಲ್ಲರೆ ಒಂಜಿ ಸಾಹಸ ಮಲ್ದಿನಂಚಿನ ಬಿರ್ಸೆ ಸಂದೀಪ್ ಕೊಠಾರಿ. ಒಳ್ಳೆ ಸುರುತ ಮ್ಯಾಚಿನ ಆರಂಭಿಕ ಆಟಗಾರರಾದ ಬರ್ತದೆ. ಇದು ಫೈನಲ್ ಪಂದ್ಯಡೆ ಬಾರಿ ಪೊರ್ಲುಡೆ ಬ್ಯಾಟಿಂಗ್ ಮಲ್ದಿನಂಚಿನ ಸಂದೀಪ್ ಕೊಠಾರಿ. ಓಕೆ, ಕೊಠಾರಿ ಪ್ರೀಮಿಯರ್ ಲೀಗ್ 2022ದ ಈ ಒಂಜಿ ರಡ್ಡನೇ ಇನಾಮು ಪಡೆದ ಅಂಚಿನ ಕೂಟ ಏಳು. ರಡ್ಡನೇ ಇನಾಮು ಪಡೆದ ಅಂಚಿನ ತಂಡ ಏನಾದಕ್ಕೂ ಕುಲ್ದಿನಕಲ್ಲ ತೂತರ ಜಾತ ಗೊತ್ತು ಏಳು. ಕೊಟ್ಟಾರಿ ತೂತರತ್ತ ಕೋಡೆ ತೀರಿ ಮುಟ್ಟ. ಕೊಟ್ಟಾರಿ, ಕೊಟ್ಟಾರಿ ಚಾಲೆಂಜರ್ಸ್ ರನ್ನರ್ಸ್ ಮಾತೆಲ್ಲ ಬರಡು ಒಂಜಿ ತಾಟಿ ಪಟ್ಲಾಗಲಿಗೆ. Kottari runners, Kottari Premier League 2022 season 3 runners goes to Kottari Challengers. Prajosh at a clap. ಮಾತೆಲ್ಲ ತಾಟಿದ. ಹಾಗೆ ವೇದಿಕೆ ಮೇಲೆ ಬಂದರೆ ಕೋಡೆಂತೆ ಇದು ಮುಟ್ಟ ಪೂರ ಮ್ಯಾಚ್ ಗೆಲ್ಲದೆ ಹಾಗೆ ಫೈನಲ್ ಸುತ್ತಡು. ಕೊಟ್ಟಾರಿ ವೇದಿಕೆಯ ಸದಸ್ಯರು ರೇವಂತ ವೇದಿಕೆ ಬರಬಾರದು ಕೇಳೋಣ. The Kottari Challengers Mohandas Kottari 300 owner Patel ಅರೆ ಕರಾವಳಿ ಉತ್ಸವ ಬಿಸಿ ಇಲ್ಲದೆ. ಅನುಷ್ ಕೊಟ್ಟಾರ್ಲೆ ಸೆಕೆಂಡ್ ಓನರ್. ಅರೆಗಜಿ ಜೋರದ ದಾಟಿಪಟ್ಟಗ ಗೊಬ್ಬಡು ಭಾಗವಹಿಸುವ ತಂಡದ ಓನರ್ಶಿಪ್ ವಹಿಸುತ್ತಾರೆ. ಇಡೀ ರಡ್ಡನೇ ಇನಾಮು ಪಡೆದ ತಂಡ ಕೊಟ್ಟಾರಿ ಚಾಲೆಂಜರ್ಸ್. We love soca and dancehall. We love cricket and football. Come on, dance in a man in the cars. Champion, champion, every Trinity and every Akron. Champion, champion, every BC and every nation. Champion, champion, every Trinity and every Akron. Champion, champion, India champion, Bombay is a champion, Bombay is a champion, is a champion, Don't forget, Michael Jordan, Obama a champion, Mandela a champion, Serena a champion. Okay, నీకు మాత్రం ఖాతా దుప్పునిచ్చిన Kottari Premier League 2022 season 3. ಅಂಚನೆ Kottari Premier League 2022 season 3 winners goes to Kottari Attackers. Best team ಕೋಡೆತ್ತಿ ಇನಿಮುಟ್ಟಲ ಪೋಡ್ಲ ಗಂಟದ ಗೊಬ್ಬುಡು ಪೋಡ್ಲ ಗಂಟೆ ಕೋಡಿಯತ್ತೈನಂಚಿನ ತಂಡ ಅನುಷ್ ಕೊಟ್ಟಾರಿ, ಕೃಷ್ಣ ಕೊಟ್ಟಾರಿ ಮಗಳನ ಓನರ್ಶಿಪ್ ಕೊಟ್ಟಾರಿ ಅಟ್ಯಾಕರ್ಸ್. India champion, Bounty a champion, Masha is a champion, Boogie is a champion, Poland is a champion, Lara is a champion, Gail is a champion. Don't forget Michael Jordan, Obama a champion, Mandela a champion, Serena a champion, Wendy a champion, Shelly a champion, 958, Modi a champion. Champion, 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 champion. Everybody knows it, Bravo a champion. Champion, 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 champion. Everybody knows this kid is a champion. Champion, we are the champion. Champion, we are the champion. Champion, we are the champion. Don't make different in our calls. We have to give everybody some ball. We love soca and dancehall. We love cricket and football. Come on, dance in a man in the cars. Champion, champion, every shiny and every icon. Champion, champion, every BC and every nation. Champion, champion, every Trinity and every Akron. Champion, champion, India champion, Bounty a champion, Marshall is a champion, Boogie is a champion, Poland is a champion, Lara is a champion, Gail is a champion. Don't forget Michael Jordan, Obama a champion, Mandela a champion, Serena a champion, Wendy a champion, Shelly a champion, 958, Modi a champion. Champion, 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 champion. Everybody knows it, Bravo a champion. Champion, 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 champion. Everybody knows Chris Gayle is a champion. Is a champion. Okay, Kottari premier league 2022ರ season 3 ಬಾರಿ ಪೊರ್ಲಗಟ್ಟದ ಲೇಸಿ. ಬಹುಶಃ ಕೊಟ್ಟಾರಿ ವೇದಿಕೆದ ಹೊಸ ಸ್ಪೀಕರ್ ಚೇತನ್ ಕೊಟ್ಟಾರ್ಲಿಲ್ಲ ನನದ ಅವಧಿಲ್ಲ ನಾತಿ ಎದ್ದ ಕೆಲಸದಲ್ಲಿ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಒಟ್ಟಿಗೂ ನಡಪರನ್ನು ಬದಲೆ ಮಾದ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಗೊಬ್ಬದ ಒಟ್ಟಿಗೂ ಸಂಘದ ಬೇರೆ ಬೇರೆ ಚಟುವಟಿಕೆಗಳಿಂದ ನಾತೆ ಜವನಿಯ ಭಾಗವಹಿಸಲು ಪನ್ಪಿನಂಚಿನ ವಿಶೇಷವಾಗಿ ನಂಚಿನ ಮನವರಿಕೆ ನಿಖಿಲ ದುಮ್ಮತ ದೀವೊಂದಿಲ್ಲ. ಕೊಟ್ಟಾರಿ ವೇದಿಕೆಯ ಪರವಾದಿ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಬೇರೆ ಬೇರೆ ಕಾರ್ಯಚಟುವಟಿಕೆಗಳಿಂದ ಅನಾಥ ಜವನಿಯರೇ ಪಾಲು ಪಡೆಯುವುದು. ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಡು ಪಂಡಿತ ಈಗ ಮಾತಿನ ಸಹಕಾರ ನೆಗೆದು ಪಡ್ಲಗಂಟದ ಕ್ರೀಡಾಕೂಟನ ಯಶಸ್ವಿಯಾದ ಮುಗಿಪೆ ಸಹಕಾರ ಕೊಡ ಮಾತು ಬಂದ ನೆನಪು ಈ ಪೊರ್ಲಗಂಟದ ಕೂಟನೆ ಇದೀಗ ಮುಗಿತಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ತುಳುನಾಡು.